ಅಂಬಿಕಾತ್ಮಜ ಗಣಪ ಹೇ ರಂಭನೆ ಅಂಬಿಕಾತ್ಮಜ ಗಣಪ ಅಂಬಿಕಾತ್ಮಜ ಗಣಪ ನಂಬಿದ ಶರಣಗೆ ಇಂಬನು ನೀಡುತ್ತ ಬೆಂಬಿಡ ದೆವ್ಮಗೆ ಪೊರೆಯುವುದು ನಿರತವು ಅಂಬಿಕಾತ್ಮಜ ಗಣಪ ಹೇ ರಂಬನೆ ಅಂಬಿಕಾತ್ಮಜ ಗಣಪ ಸಂಗಡಿ ಮದ್ಮೆದ ಕುರಿಯರೆ ಪದಿನಗು ಸಂಗಡಿ ಮದ್ಮೇದ ಕೊರಿಯರೆ ಬದಿ ನಗು ನಿರೆತವೆ ದಣಿ ಪುತ್ತೂರಾಯರೆ ನಡಿ ಬರ್ಬೆ ಕರಕರಿದು ತರವೆಚ್ಚ ಗಿರಿಯಗೆ ಸಂಗಡಿ ಮದ್ಮೇದ ಕೊರಿಯರೆ ಬದಿ ನಗು ಬಾಯಿ ಇತ್ತುಂಡ ಮಗಿ ಬದುಕುವೆ ಎಂದು ಒಂಜಿ ಪಾತೆರ ಉಂಡು ಅಂಚ ಬಾಯಿಲ ಉಂಡು ಬುದ್ಧಿವಂತಿಗೆಲ್ಲ ಉಂಡು ಬದುಕೆರುವಂತೆ ಬಂಗಾದು ಪೋತುಂಡು ಕಾಸು ನಮ್ಮನೆ ಮಲ್ಪುಲಯ್ಯ ಉರಿಯೋರಿಯನ್ನ ಒಂಜೊಂಜಿ ಸಾದಿ ಅಂಚ ಯಾನು ಬಾರಿ ಸಮಯದಂಚ ಪ್ರಯತ್ನ ಮಲ್ತೊಂದುಲ್ಲೆ ಕಾಸು ಮಲ್ಪುಡಂದು ಆಪು ಜೊತೆ ಮಾರ್ಯಾರೆ ಆಂಡ ಅತ್ತೆ ಅಗತ್ಯ ಅವತ್ತು ಎನ್ನೋರ್ತಿ ಮೆಗದಿ ಉಲ್ಲಲ್ ಅಲ್ಲೇ ಮದ್ಮೇಲೆ ತುಕೋರುಡು ಅಂದದ್ದು ಓಡೆ ಪೊಂಡ್ಲ ಸಮ ಕಟ್ಟದ ಆಣ ತಿಕ್ಕುಜಿ ತಿಕ್ಕಿನ ಆಣುಲ್ ಮಾತ ಬದಿ ಕೇಳ್ನೆಟ್ಟು ಕೆಬಿ ಬಿಡ್ಯಾರ ಆಪುಜಿ ಮಾರ್ಯಾರು ಒಳ್ತು ಕೊರಪುಣ ಆ ತುಕೋರೋಡು ಈ ತುಕೋರೋಡು ಅಂದು ಇಂಬೆ ಬೆಂದ್ರೆ ಕೊಟ್ಟೆಡ ಉಲ ಇತ್ತುಂಡಲ್ಲ ಮಲ್ಲತ್ತು ಕೇಣು ನಾ ಕಾಸು ಕಂಡ ಬಟ್ಟೆ ಎಂಕೊಂಜಿ ನಾಲಿಗೆ ಉರ್ಲೆ ಅದು ಪೋತಲ್ ಅಂಚಂಡ ದಾನೆ ಮಲ್ಪುನು ಕೆಲವು ಕೊಡ್ಲೆಡು ಸಾಲ ಕೆಂಡ ನಂಬುಜೇರೆ ನಾನು ಪಂಡ ಜನಯಾನು ಸಾರದ ಎಂದಿದೆ ಐಕ್ ಒಂಜಿ ಸಾದಿ ನಾಡ್ದೆ ಸಾಮಾನ್ಯ ಎನ್ನ ಲೆಕ್ಕಂತಿನ ಆಡ ನಮ್ಮ ಬಿರ್ಸಾತಿಗೆ ನಡಪುಣ ಕಮ್ಮಿ ಒಂಚೂರು ಎಡ್ಡೆನ್ನರ ಮನ್ಲು ಅವಡೊಂದು ಆಲೋಚನೆ ಮಾಡ್ತದೆ ಮತ್ತೆ ನಮ್ಮ ಪುತ್ತೂರಾಯರುಲ್ಲಿರತ್ತ ಭಾರಿ ಅನುಕೂಲದಾರಿ ಜನಲ ಭಾರಿ ಎಡ್ಡೆ ಬೊಕ್ಕ ಸತ್ಯ ತೆಗಿದೆ ಬೊಕ್ಕ ಪಾಪದಕ್ಕಲ ಬಂಗೋಗು ಮತ್ತು ಉಳ್ಳಿರಿ ಬಡ್ಡಿಗೆ ಕಾಸು ಕೊರ್ಪೇರಿ ಅಂತ ಕಾಸು ದೇತೊಂದು ಬತ್ತುಂಡಾವು ಅಂದದು ಆಲೋಚನೆ ಮಲ್ತದು ಇತ್ತೆ ಪಿದಾಡ್ನಿಯಾನ ಓ ಪೋಪೆ ಅಡಿಗೆ ಓ ನಮಸ್ಕಾರ ಗಿರಿ ಅಂದು ಬುದ್ಧಿ ಗಿರಿಯ ಅಂದೆ ಗಿರಿಯ ಗಿರಿಯ ಒಟ್ಟಾರೆ ಗಿರಿಯಾನೆ ಅಂದು ಗಿರಿಯ ತರನೆದಾನೆ ಕಿರುಂಬುದು ಬಂದೆ ಜಾನೆ ಪುತ್ತೂರಾಯಿಗೆ ಮೋನೆ ತೂದು ನಾನೇ ಪತ್ತ ಗಿರಿಯ ಉದರ ಬಂಡಿಲೆ ಕೊನೆ ಗಿರಿಯೇ ಅಂದಂದು ನಿನ್ನ ಬೇಲೆಲ್ಲ ಗಿರಿಪ್ಪುನವೇ ಪುರುಸೊತ್ತಿ ಜೊಂಜಿಗಳಿಗೆ ಮೋನೆ ತುನಗ ಬಾರಿ ಅಸ್ಕದುಂಡು ಈ ಸರ್ತಿ ಮಾತ್ರ
ಮಸ್ತ್ ಗೋಡಿಗೆ ಪೋಯ್ದ್ರಿ ಅನ್ನ ಅಂತೋಜುನು ಗಿರಿ ಅತ್ತ ಬಾರಿ ಗಿರಿಯೇ ಮಂಡೆ ಗಿರುಂಬ ಕೂಡ ಇರ್ಮಂದಿ ಉಪ ಇಜ್ಜಿ ಸ್ವಾಮಿ ಅಂದಗಿರಿಯಾ ಓ ಏಪಲೈ ಬರ್ಪುನ ಎತ್ತು ಅಂದೆ ನನರೆಗೂ ಉಪಕಾರ ಆಪನ ಮಟ್ಟಿಗೆ ಬರ್ಪುನ ಎತ್ತು ಅತ್ ನಮಡಾತ ಅನುಕೂಲ ದಾಲ ಇಜ್ಜತ್ತಿ ಬುದ್ಧಿ ಗೊತ್ತಾಯ್ಜ ಓ ಸ್ವಂತಗೂ ದಾನೆಲ್ಲ ಬೋಡಾಂಡ ಹೊರ ಇಲ್ಲಿ ಬಿದ್ದಾಡುವ ಆವಡತ್ತೆ ಈ ಜವಣಿ ಅತ್ತ ಮರೆಯ ಕರ್ಮದ ಜವಣ್ಣೆ ಒಟ್ಟಾರೆ ಉಳ್ಳೆ ನಿಕ್ಕೊಂಜಿ ಶಾಶ್ವತ ಅಂದ ಒಂಜಿ ಗೊಡ್ಡು ಒಂಜಿ ದಾನೆಲ್ಲ ಒಯ್ವಾಟ ಮಲ್ತಂಡ ದಾನೆ ಬಣ್ಣ ಒಯ್ವಟ್ಟು ಎಂಚಿನಲ್ಲ ಮನಸ್ಸುಂಡೆ ಎಕ್ಕುಜೆ ಒಂಜಿ ಗೊಡ್ಡು ಬೆನ್ನೇರ ದಾನೆ ಸಂಕಟನ ಬೆಂದುಂಡ ಏತಾಪುಂಡ ಅಯ್ಯ ಅಲ್ಲ ಅವ್ವೇವ ಈ ಪನಪನಗೆ ಎಂದನ ಓ ಹನಿ ಕೂಡಿ ಹಳ್ಳ ತೆನೆ ಕೂಡಿ ಕಣಜ ಅಂದ ಅಂದ್ ಅಂದ ಅವ್ವಂದು ಪನಿ ಪನಿ ಕೂಡಂದೆ ಪಲ್ಲಾಪುಂಡಯ ಅವ್ವಾಪುಜಿ ಬಗ ಹೊರನೆ ನಿಕ್ಕದಾನೆ ಬಾನೋಡ್ದು ಬೂರುಂಡ ಅಂದೆ ಅಯ್ಯ ಈ ಸರ್ತಿ ಒಂಜಿ ಸಾದಿ ಪತ್ತದೆ ದಾನೆಂಡ್ಲ ಒಂಜಿ ಬ್ಯಾರ ಮಲ್ತುಂಡ ಆ ಹೂ ಬಂಡದು ಅಂಚ ಉಳ್ಳೆ ಈ ಬ್ಯಾರಲ ಮಲ್ತ ಒಕ್ಕಡೆ ಜಿನ್ಲ ಇಂದು ಇಪ್ಪಡು ಇತ್ತ ದಾನೆ ಬತ್ತೈನಿ ಅಯ್ಯ ಇಡೆ ಬತ್ತಿನ ಸಂಗತಿ ದಾನೆ ಉಳ್ಳಾಯ ಕೇಳೋಡು ಭಿನ್ನಯ ಇರೆಡು ಮಲ್ಲದಂಗಡಿ ಮದ್ಮೇಲಾಂಡಿ ಎಲ್ಯಾಲಗಿದ್ದೇನೆ ಪೊದು ಬತ್ತು ದುಂಡು ಎಲ್ಯಾಲಗಿದ್ದೇನೆ ಪೊದು ಬತ್ತು ದುಂಡು ಮಲ್ಲಪದಿಗೆ ಕಾಸು ಬೋಡು ಎಲ್ಯಾಲಗಿದ್ದೇನೆ ಪೊದು ಬತ್ತು ದುಂಡು ಮಲ್ಲಪದಿಗೆ ಕಾಸು ಬೋಡು ಉಳ್ಳಾಯ ಕೇನುಡು ಬಿಲ್ಲಾಯ ಇರದ ಉಳ್ಳಾಯ ರಾಯರೇ ದಾನಗಿರಿಯ ಯಾನೊಂದು ಈರ್ನ ಕೈ ತಡೆ ಹೊಸತ್ತ ಅದು ಬರ್ತೇನೆ ಕೆಲವುಗಳಿಗೆ ಮಾತ್ರ ಪೋತಾಗೆ ತುಂಬ ಸುದ್ದಿ ಉಂಡು ಪೋ ಅಂದೆ ಉಪಾಯ ಇಜ್ಜಿ ಬುದ್ಧಿ ಹಾ ಮರ್ಯಾದಿ ಬೋಪುನೊಂಜಿ ಜಂಬರ ಅದು ಪೋಂಡತ್ತೆ ನಮ್ಮಡೈತೆ ಬೇಲೆಗೆ ಜನ ಉಂಡು ಬೋಡಿತನತ್ತು ಬೇಲೆ ಅಂದು ಬೊಕ್ಕ ಬೇಲೆ ಅಂಡ ಬೇಲೆ ಬೇಲೆ ಎಲ್ಲ ಇಜ್ಜಿ ನಮ್ಮಡದಲ್ಲ ಸಂಗತಿ ಕೇಂಡರ ಏತು ಜನ ಮೋಸ ಮಲ್ತೇರಿ ಗೊತ್ತುಂಡ ಯಾನ್ ಅವತ್ತು ಸಂಗತಿ ಬತ್ತ ಎಂಕ್ ರಡ್ಡು ಜನ ಮೆಗದಿ ಆಡ್ಲು ಗೊತ್ತಂಡತ್ತೆ ಗೋಲಿಗೆ ಮೀನು ಬುರಿಯರ ಮರೆ ಅಯ್ಯೋ ದೇವರೇ ಅಂಚತ್ತು ಇನಿ ಕೋಡಿರ ಮತ ಪುಣ್ಣುಲು ಕೇನು ಅತ್ತ ನಮ್ಮ ಅಲ್ಪ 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 ಮರಕ್ಕದೆ ತೊಂಡೇರು ಗೋಲಿಗಲಾಗಿರು ಇಸಪರಿಯರಿಂದು ಆ ಮಲ್ಲಲ್ಲಿ ಮದ್ಮೆ ಅಂಡತ್ತೆ ಆಂಡ ಅಂದು ಬದುಕಿ ಅರ್ಧ ಬದುಕ್ಯ ಅರ್ಧ ಬುಡುಗಡೆ ಅಂಡು ಎನ್ನಾಪತ್ತು ಎಲ್ಲಿ ಅಲ್ಲಿ ಎರಡುಗಳು ಪೋಯಲ್ಲ ಮುರಾಣಿ ಇವಳು ಬುಡ್ಚಿ ದುಂಬಾಗ ತೂಕ ನಿಧಾನ ಕೈ ಖಾಲಿ ಆದು ಉಂಡು ಒಂದು ಆಲೋಚನೆ ಮಾಡ್ತೆ ಬಡಕ್ಕ ಬತ್ತಂಡತ್ತೆ ಲಾಯ್ಕದ ಪುದ್ದು ಪೊದ್ದು ಬತ್ತ ಪುದ್ದು ಬತ್ತ ಎಂಜನ ಮದ್ಮೆ ದಟ್ಟ ನಡೆ ಉಲ್ಲ ಮದ್ಮೆ ದಟ್ಟು ಕೊರೊಡತ್ತೆ ಆಣ ಅದು ಪುಟುದು ಜನ ಅಂದು ಫಲಯತ್ತ ಅತ್ತ ಅಂದು ಪೊಣ್ಣ ಸಂತಾನ ಆತಾಳ ಈ ಮಲ್ತು ಜಂಡ ಎಂಕ್ ಏಲೇಲು ಜನ್ಮೋಡು ನಿಕ್ ಅಂದು ಮುಕ್ತಿ ಉಂಡ ಬಣ್ಣ ಇತ್ತ ಆಯ್ತಾ ಈಡೆಟ್ ಇತ್ತೆ ಅಕುಳು ಮದ್ಮೆ ಅದು ದಾಯ್ದ ಮಲ್ಪೇಗೆ ಆಣು ಸಾರುಲ್ಲೆ ಅಂದ ಅಂದು ಆಯ್ ಕೊರ್ರಿಯ ಪರ ಉರುಡಿತ್ತೆ ಇತ್ತೆ ಬೋರ್ಡ್ ಆಯ್ನತ್ತು ಮಳ್ತೊಂದಿತ್ತೆ ಉರುಡೆ ಉಲ್ಲೆ ಕೊರು ಬನತ್ತನ ಬಾಬು ಬಿಡಿಯರೆ ಬಲ್ಲಿ ಹೊಸ ಬದ್ದು ಅತ್ತ ಅಂದು ಕೊರ್ರಿಯರೆ ಮನಸ್ಸುಂಡೆ ಆಂಡ ಕೇಣ್ಬೆ ಕಂಡ ಬಟ್ಟೆತ್ತಿ ಬುದ್ಧಿ ಎಂಚಿನ ಬತಿ ಕೇಣ್ಬೆತ್ತಿ ಆಯ್ನ ಅಂದು ಬದಿಗೇನೇರ ಆಡ ಎಂಚಿನ ಉಂಡು ದುಂಬುಗೇನು ಆಡ ಉಂಡುಗೆ ಉಂಡುಗೆ ಅವು ಉಂಡುಗೆ ಒಂದು ಉಂಡುಗೆ ಅವಳು ಆತಿಗೆ ಮೂಳು ಈತಿಗೆ ಅನ್ ಬಣ್ಪೆ ನೆಲ ಪೊದ್ದು ತೂತಾರ ಮಿನಿ ಅತ್ ಯಾನ ಆಣಂತು ಆಣು ಮಂಜಿ ಭಾರಿ ಲಾಯ್ಕದ ಅಂದ ಅಂದು ಕುಸಿತ ಅಂದ್ ಈ ಸರ್ತಿ ಬತ್ತಿನ ಬುಡ್ರುಂಡ ಅವು ಈರೇ ಗೊತ್ತಿಜ್ಜಿ ಮದಮೆದಲ್ಲ ಒಂದು ನಿಶ್ಚಯ ಆತಂಡ ಮದ್ಮೆ ನಿಶ್ಚಯ ಆವುಡಂಡ ಉಂದೆತ್ತ ಒಂಜಿ ತಿರಕ್ಕಾಯಿ ಮಲ್ತ ನೋಡ್ಚಿ ಬದಿತ್ತ ಏನಾರ ಎಂಕ್ ಮತ ಅಂದಾಜಿಜ್ಜಿಯ ಯಾನು ಮದ್ಮೆ ಮಲ್ತಲ್ಲ ಕಮ್ಮಿ ಅಂದ್ ಪುರಾಣೆಂಜಿ ಮಗಳೇನು ಕೊರಿಯೆ ಅಂದ್ ಗೊತ್ತಾಯ್ಜ ಅಂದ್ ಮತ ಆತನು ಪೋತುಂಡು
ಬೊಕ ನಿಖಲ್ನ ಮಟ್ಟೋಡು ಮಾತ ಏತು ಬದಿ ದಾಯ್ದಂದು ಎಂಕ್ ಪಣಿಯರೆ ಬಲ್ಲಿ ಈರ್ನ ಬೇತೆ ಇಡಲಕೇನು ಈರ್ನ ಮದ್ಮೆ ಮಗಳನ್ನ ಭಾರಿ ಗೌಜಿ ನಡತದೆ ಒಂದು ಪಂಡ ನಿಕ್ಕಲ್ಡ ಅನುಕೂಲ ಉಂಡು ಹಾ. ಅವು ಗೊತ್ತೇ ಆತು ಜಿ ಒಂಜಿ ಮಲ್ಲ ಲೇಸ್ ದೆತ್ತಿನಾರ ಅಂದದು ಅಂದ ಪಂಡ ಇಂಚಿನ 25 ಮದ್ಮೆ ದೆಪ್ಪರೆ ತಾಕತ್ತಿತ್ತಿನ ನರಮಾನಿ ಹಾ. ಬೊಕ್ಕ ಪೊಣ್ಣನ ಪ್ರಾಯ ಬತ್ತಿನ ಪೊಣ್ಣನ ಸಂಗತಿ ಮದ್ಮೆ ಅಲ್ತು ಕೊರ್ಪಣ ಮಾತ ಇರೆ ಬೇಟೆ ಅನು ಬುಡ್ಪಾದವ ನೋಡ ಹೌದಲ್ಲಜ್ಜಿ ಅಯ್ಯ ಈ ನಿಕ್ಕುಲೆಲೆ ಒಂಜಿ ನಿನ್ನ ಗುರಿಕಾರ ಇರತಾ ಅಂದ್ ಅರೆಡನೆ ಕೇನು ಏತು ಕೊರಲಿದಾನೆಂದು ಏತು ಎಂಕ್ ಮಾತ ಆಕಲ್ನ ಗೊತ್ತುಜ್ಜಿ ಮಾರೆ ಈರೇನು ಪೊದು ಬಾತಿರ್ದು ಬೊಕ್ಕ ಬದಿನಿ ಗಂಟು ಮಲ್ಪರೆ ಬತ್ತಿನತ್ತು ಒಕದೆ ಈರಂತೆ ದುಡ್ಡು ಸಹಾಯ ಮಲ್ಪೊಡಿ ಏಜನ ಬದಿಕ್ ಅಂತೆ ದುಡ್ಡು ಕೊರು ದುಡ್ಡು ಅಂದು ಏರೆಗ್ ಬಡ್ಡಿ ಕೊರಪ ಯಾನು ನಿಕ್ಕು ಅದನೆ ಬಿರಲ ಕೊರ್ಪುವ ಪರುಳು ಬುದ್ಧಿಯ ದಾದಿ ಪುರಮಗೆ ಎಡ್ಡ ಪೊರ್ತುಡು ಬತ್ತ ಗಿರಿಯ ಅಂದು ಒಡೆಯರೆ ಯಾನ್ಲೊಂಜಿ ತಾಪತ್ರೆ ಹಿಡಿದು ಮುರಾನಿಂದ ಬಿದಾಡಿಯವ ಎಂಚಿನ ತಾಪತ್ರೆ ಪಂಡಾರ ಅವೇ ಮಗಲ್ನ ಮದ್ಮೆದ ಮಾತಾಂಡತ್ತ ಅವು ಕರಿಂಡೆ ಕೈಟಿತ್ತನ ಪುರ ಖಾಲಿ ಆತಂಡು ಹಾ ಗೊತ್ತಾಯ್ಜ ಹಾ ದಾನೆಲ್ಲ ಮಲ್ತದು ಕೊರೋಲಿ ಬನ್ ಹಾ ಮದ್ಮೆಗೆ ಕೇನ್ನಾಗ ಕೊರಂದೆಪ್ಪಂಡ ಆಪಣ ಮಾರೆಯ ಅವ್ವಂದ ಅಂದ್ ಕೊರುಡತ್ತೆ ಕೊರೋಡ್ಚ ಎಂಕುಳು ಸೋತುದ ಅತ್ತ. ಪಾಪದಕುಳು ಇತ್ತನೇ ಬತ್ತಿ ಕೇನ್ ಬೇನಾ ಅಂದ್ ಅತ್ತೆ ಅಜ್ಜನ ಇಜ್ಜಂದನೆ ಕೇವ್ನಿ ಅಲ್ಲಿ ಇದ್ದು ಈರ್ನ ಬಾಯಿಡು ಬತ್ತಿನ ಪಾತೆರ ಅತ್ತ ಬೇತಿ ಏರ್ಲ ಪಣ್ತಿಜೆ ಕೊರೋಡ್ಚ ಕೊರೋಡು ಕೊರೋಡು ಕೊರೋಡಂದು ಹಾ ಕೊರೋನ ಅಲ್ಪ ನಮ್ಮಂತೆ ಆಲೋಚನೆ ಮಲ್ಪೋಡು ದಾನೆ ಪಂಡಾರ ಏರೆಗು ಕೊರೊಲಿ ಏರೆಗು ಕೊರಿಯರ ಬಲ್ಲಿ ಇಂದು ಅವು ಬೋಡಪ್ಪ ಅಗತ್ಯ ಬೋಡು ಅತ್ತ. ಎಂಕ್ ಬಕ್ಕ ಅವಕ್ಕೆ ನೋಡ್ಚಿ ಅಂದೆಯ ಓ ಮಸನಗು ಪೋಯಿನ ಪುನಃ ಪಿರವತ್ತದ ಉಂಡೈತನೇಟ ಅವು ಸುಡೋಡೆತ್ತೆ ಅಲ್ಪ ಅತ್ತ ಅಂದ್ ಗಿರಿಯಾಗ ಕೊರನ ಕಾಸು ಇತ್ತನೇಟ ಪಿರವ ಇದಂಡ ಉಂದಿತ್ತೆ ಎನ್ನ ವಿಷಯ ನಗಿರಿಯಾ ಓ ಇಂದು ಮನಸ್ಸು ಅಂತ ಎಡ್ಡೆ ಬೋಡು ಪೊರ್ಲು ಬೋಡು ಹಾ ಗೊತ್ತಾಯ್ಜ ಹಾ ಸಾಲ ಮಲ್ಪುನ ಮಲ್ಲತ್ತು ಹಾ ಪಿರ ಬೂಟುನ ಬುದ್ಧಿ ಬೋಡು ನಿನ್ನ ಜನ್ಮೋಡು ಈ ಪಿರ ಸಾಲ ದೆತ್ತೊಂದೇನು ಕೊಡ್ತಾನಪ್ಪ ಇರೆಗ್ಲ ಇತ್ತುಂಡ ಕೊರ್ಪು ಜನ ನಮ್ಮಡ ಇಪ್ಪು ಜತ್ತಿ ಅಂಜಂಡ ಎಲ್ಲ ಎಂಕಲ ಐನೆತ್ತ ಬಣ್ಬನೆ ಈರೆಗ್ ಮಾತ್ರ ಈ ಸರ್ತಿ ಕೊರೋಡಂದುಲ್ಲೆ ಅಂದು ಹಾ ಎಂಚಿನ ಡೊಂಗಿ ಮೋಸತ್ತ ಅತ್ತತ್ತು ನಿನ್ನ ಬುದ್ಧಿನಿ ಬತ್ತೊಂದಿಡೆ ಬೈದತ್ತ ಮತ್ತ ಊರು ಪುರ ನಾದಾಂಡು ನನ್ನ ಪುತ್ರ ಹೇಳೋರ ಆಗಲೊಂಜಿ ಆಣ್ಲ ಮಂಗೆ ಮಲ್ಪಕೊಂದಿನ ನಟ್ಟನೆತ್ತ ಸಂಗಡ್ನ ಮದ್ಮೆಗೆ ಮದ್ಮೆ ಮಲ್ತಿನ ಕಟ್ಟಾಗ ಬರು ಕೊರ್ನೇನು ಪಿರ ಕೊರಂದನ ಜಾತಿ ಪೋಪನ ದೊಂಕೊಡ ರಾಯರೆ ರಾಯರಂದು ಎಂಚಿನ ಆಣ್ಲ ಮಲ್ಲ ಮನಸ್ಸು ಮಲ್ತದು ಎನ್ನ ಮೆಗದಿ ಅತ್ತು ಈರ್ನ ಮೆಗದಿಯೇ ಪಂಡು ಎನ್ನದು ಈರ್ನ ಲೆಕ್ಕೊಡೆ ಪುದಾರ ಪಂಡುದೇ ಯಾನ್ ಮದ್ಮೆ ಅಲ್ತು ಈತ ಮರ್ಯಾದೆ ಮುಲ್ಪದ ಪೋಪನಜ್ಜ ಈ ಸರ್ತಿಂದ ಮರ್ಯಾದೆ ಪೋಪು ನೆನ್ನ ಬೇರೆಗೂ ಕೊರಂಡಲ್ಲ ದೇವರ ಬುಡಿಯರವಲ್ಲಿ ಯಾನ್ ಈರ್ನ ಕಾರು ಬತ್ತುವೆ ಕಾರು ಬತ್ತು ಅಥವಾ ಕೈ ಬತ್ತು ಬಂದೆ ಬುಡಿಯರ್ನೇ ಬುಡಾಯ ಪೋಪನಜ್ಜ ಅತ್ತು ಅಯ್ಯ ಹೆಂಗ ಸಹಾಯ ಮಲ್ಪಲೆ ಬೇತೆ ಉಪಾಯ ಇಜ್ಜಿ ಈ ನಾಡಪ್ಪು ಮುಲ್ಪದ ಬಾಕಿ ಏರೆ ಕಣ್ಣ ಕೊರುವೆ ನಿಕ್ಕುವರೆ ಯಾನು ಪೋರ್ನೆ ಪೋಪು ಡೋಂಗಿಲೆಡು ಒಂಜಿನೇ ಡೋಂಗಿನರ ಬೇಲೆನೆ ಪತ್ತ ಯಾನ್ ನಂಬುದುಲ್ಲೆ ಈರೆಡ್ದೇ ಈ ಕೆಲಸ ಅವು ಬಂಡ ಏನ ನಂಬುಂಡು ಈ ಭೂತವನ್ನು ನಂಬಬಹುದು ನಂಬೇರೆ ಬೈತೆಗೆ ಪವನಜ ಮಲ್ಪಡ್ದು ಆಪು ಜೊತೆ ಪವನಜ ಐತೆ ಅದೊಂದು ದೊಂಕೊಯ್ತೆ ಆ ಒಪ್ಪ ಗಂಡ ಬಡವೆಯಾದೇನು ಹುಟ್ಟುದು ಸೋತೆ ಬುದ್ಧಿಡು ಬಡವೆಯಾವರೇ ಬಲ್ಲಿನಿಗೆ ಮಣತನ ಮಲ್ಲಾದಿ ಪುತ್ತು ಕಡುಪಾಪಿಯಾದೇ ನಿದೈತೆ ಬಡವೆಯೇ ಬುದ್ಧಿಡು ಬಡವೆಯಾವರೇ ಬಲ್ಲಿನಿಗೆ
ಕಾಸುಂಡಂದು ಮುರಾಣಿ ಮುಟ್ಟ ನಮ್ಮೊಂದಿತ್ತೇನು ಊರ್ದ ಜನಕ್ಕುಳ್ಳ ಪಂಡೊಂದಿತ್ತೇರು ಒಂಜಿ 10 ಲಕ್ಷ ಕಟ್ಟುದಿತ್ತು ನನ್ನ ಅರಮನೆ ಅಂದು ಪೋಯ್ ಬೆಟ್ಟಿಗೆ ಆಟದಕ್ಕಳು ಪೀಟಿಗೆ ಪಾಡ್ಲೆಕ್ಕ ಇತ್ತಿನ ಪೂರ ಖರ್ಚಾದ ಪೋಂಡಂದದು ವಾ ನಮ್ಮನೆ ಸುಳ್ಳು ಲವಣ್ಪುಣೆ ಅಂದು ಅಂಚಂಡ ಮೇರೊಂಜಿ ಮಲ್ಲಾರು ಯಾನೊಂಜಿ ಪಾಪದಯಾದಿಪ್ಪಡಿ ಬಡತನ ಮಲ್ಲ ಸಂಗತಿ ಅತ್ತು ಆಂಡ ಬುದ್ಧಿಡು ಬಡತನ ಅವರೇ ಬಲ್ಲಿ ಪೋಯ್ನಲ್ಪ ಎಂಕ್ ಕಾಸ್ತ ಸಂಗತಿಡು ಉಂದೇ ಪಾತೆರೋಲ್ ಮತ ಬರ್ಪುಂಡು ಆಂಡ ಬಿರ್ಸಾತಿಗೆ ಎನ್ನ ತೇರೇಗ್ಲಜ್ಜಿ ತೂಕ ಕೊರ್ಜೆರಡದಾನೆ ಅಂಡು ಮೇರು ಓಡೆ ಪೇರು ತೂಕ ಒಂಜಿ ದಿನ ಒಯ್ಕಾಣ್ಲ ಯಾನು ಎಂಕ್ ತೂವರ್ ತಿಕ್ಕಂದೆ ಕುಲ್ಲುವೆರ ಅಪ್ಪಗ ಆಲೋಚನೆ ಮಲ್ಪಗ ಓಡೆ ಪೋಪು ನಿತ್ಯಪ್ಪ ಊರೇ ಪೊರ್ಚಿಲ್ದಾಯೇ ಬಿದಡಿದು ಬೀರಮಲೆ ಬರಬಲ್ಲಗಾನಿಯೇ ಬೀರಮಲೆ ಬರಿಬಲ್ಲಗಾನಿಯೇ ಸೂರ್ಯಕಲ್ ತೆರೆದಾಂಡಿ ದೂರುಡು ಗುರ್ಜಿಲೊಂಜಿಟಿ ಸೂರ್ಯಕಲ್ ತೆರೆದಾಂಡಿ ದೂರುಡು ಗುರ್ಜಿಲೊಂಜಿಡಿನ ಊರೇ ಬೊರ್ಚಿಂದಾಯ ಬಿದಡುವೆ ಈ ಊರುಡು ಎನ್ನ ಸಂಗತಿ ದುಂಬು ಏರೆಗ್ಲ ತೆರೀದಿಜ್ಜಾಂಡು ಪಂಡ ಕೊರ್ನಾಯನ ಕಾಸುಬಿರ ಕೊರ್ಪುಜಾನು ದೆತ್ತೊನ್ನಾಗ ಒಂಜಿ ಲಾಭನೇ ಇತ್ತಂಡು ಇತ್ತೆ ನಮ್ಮ ಸೂಜಿ ನಾಡಪ್ಪುಜಿ ಮಾರೇರೆ ಎನ್ನ ಗುಟ್ಟು ತಿಕ್ಕದು ಪೋತುಂಡು ಅಂಚಣದಾದ ಮಲ್ಪುನು ಕಾಸು ಆವಡ್ಚ ಖರ್ಚಿಗೆ ಪೊಕ್ಕಡೆ ಆಪುಂಡ ನನ್ನ ಈ ಊರುಡ ಆಪುಜಿ ಉಡೆಗಾಣ್ಲ ಬೇತೆ ಪರ ಊರು ಪೋಂಡಾವೋ ಅಂದ ಆಲೋಚನೆ ಅಂದು ಐಕಾತ್ರ ಬುದ್ಧಿವಂತಿಗೆ ಮಾತ ಉಂಡು ಮುಟ್ಪ ಬಿರ್ಸತ್ತಿಗೆ ನಡಪುಜಿ ಬೇತೆ ಉರುಡು ನಡಪುಜಿ ಅಂತ ಅಲ್ಲಿ ಗಂಟುಂಡ ನಮ್ಮ ಎಡ್ಡೆತ್ತನ ಓಳ್ಳ ಊರುಂಡು ನಂಗೆ ಪೋಪೇನು ಈ ಬೀರಮಲೆತ್ತ ಸಾದಿ ಪತ್ತೊಂದು ಭಾರಿ ದೂರ ಆಲೋಚನೆ ಮಲ್ತೊಂದು ಬೈತೆ ಓ ಕತ್ತಲೆ ಅವನ್ನೆಲ್ಲ ಬತ್ತನತ್ತ ಮತ್ತೆ ಸೋತುಂಡೆ ಮಾರಾಯರೆ ಅಂಚಿಲ ಗೊತ್ತುಜ್ಜಿ ಇಂಚಿಲ ಗೊತ್ತುಜ್ಜಿ ಪರ ಊರು ಪರಮ ಕಷ್ಟ ಅಂದು ರಾತ್ರಿ ಒಂಜಿ ಪುಲ್ಯ ಅವಡೆ ಮುಳ್ಪಂಜಿ ಗುಡ್ಚಿಲ್ ತೋಜುಂಡು ಒಂದು ಏರ್ನ ಇಲ್ಲಿ ಅಡೆ ಪೋಂಡಾವ ಅಂದು ಹೋಗ ನೀವು ರಾತ್ರಿ ಅಡೆ ಪಣಿತು ಜಪ್ಪೆರೆ ಜಾಗ ತಿಕ್ಕಂಡಯಾವು ಅಂದು ಬೊಕ್ಕ ಕುಲ್ವೆಂದಾನಾಗ ಉಪವಾಸ ಬಿಡವೇರ ನಾನೊಂಜಿ ಅಕುಳ ಅಟಿಲ್ ಮಲ್ತಿನೆಟ್ಟು ಪಾಲು ಮಲ್ತದು ಬಲಸ್ವೇರು ಅಂದು ಲೆಕ್ಕಾಚಾರ ಅರ್ಥ ಅತ್ತೆ ಎನ್ನ ಇಲ್ಲಡಿ ಇತ್ತುಂಡ ಎನ್ನ ಇಲ್ಲಡೆ ಬತ್ತುಂಡ ಏರ ಅನ್ಲ ಪಂಡ ಎನ್ನ ಇಲ್ಲಡೆ ಬರ್ಪುನೆ ಹೆಜ್ಜಿ ಯಾನ್ ಇಲ್ಲಡಿ ಇಪ್ಪುನೆ ಹೆಜ್ಜಿ ಬಣಕ ಅಂದು ಒಂದು ಪೋಪೆ ಆ ಇಲ್ಲಡೆ ಏರಪ್ಪ ಇಲ್ಲಡು ಪುತ್ತೂರುದ ಸಂತೆಗೆ ನೈ ತಪ್ಪನ ಮತ್ತೆ ರುಚಿದ ಕಾಯ್ದು ಮಾತು ತಪ್ಪನು ಮತ್ತೆ ರುಚಿದ ಕಾಯ್ದು ಮಾರ್ದು ನಿದ್ರೆ ದಂಡೆ ಸುಮಾರು ದಿನ ಕರಿಂದು ನಿದ್ರೆ ಪುನಃ ಸೋಮಾರ ರಾಣಿ ಪುಲ್ಯ ಸಾಂದೆ
ಬತ್ತದು ನಿನ್ನ ಕಾಯ್ತು ನಾನು ನೆಯ್ಯಪ್ಪ ಜನಕ್ಕಳು ಮೇಲಿಗೆ ಬೂರ್ನೆ ಇದೇ ಮೂಜಿ 4 ದಿನ ದಿಂಚಿ ನಿದ್ರೆದ್ದಿ ಮುರ್ರಾన్ని ಮುಳ್ಪೆ ಎಂಕಲ್ನ ಪರಿಯಾಲ್ ತಡ್ಕಾಡ ಆಟ ಎತ್ತುಂಡು ಆಟ ಅದಾದೆ ನೆಯ್ಯಪ್ಪ ಮನ್ಪೇದ ಅಂದು ರಾತ್ರಿ ಇದೇ ಕುಳ್ಳುದು ಕಾಯ್ತುನೇನಿ ಪುಲ್ಯ ಕಾಣೆ ಮುಟ್ಟ ಏತು ಕಾಯ್ತುಲ್ಲ ಮೆಕ್ಕಲೇಜಿ ಆರುಂಡ ಎಲ್ಲಂಜಿ ಸೋಮಾರ ಬತ್ತುಂಡು ಸೋಮಾರದಾನಿ ಆವಡು ಎಲ್ಲಪ್ಪ ಆವಡು ಅಪ್ಪ ಆವಡು ನೆಯ್ಯಪ್ಪ ಆವಡು ಇಂದೇನು ಬೆರಿಕೆಲ್ಲಂದು ಬಿಸು ಸಂಕ್ರಾಂತಿ ಬೈದುಂಡು ಎಂಕಲ್ನ ಪುತ್ತೂರ ಜಾತ್ರೆಗೆ ಜನ ಏತು ಬರ್ಪೇರು ಆನಿ ಕಾಯ್ತದ್ದು ನಿದ್ರೆ ಕಜ್ಜರ್ದು ಸೈತೇ పోయాను ఎంకొచ్చి పుల్లిల్లాలు పిరాయి బతున్నాళ్ళు అలాగే సంకాడ వరలేస్తా నింగిది అదే కారు నీర్ది చెప్తాను వాళ్ళు సైనట బతుకోడత్తయ్య మరి అది ಅಜ್ಜಿ ఏరవు ದಾದಾಜಿ ಪಿರಿ ಬಿರುವತ್ತರ್ನಿ ఎంచి నా కన్ను కూర్న ఇన్నికి సంకట మీర్దు పోయారే ಎಂಕ ನೆರ್ಪರ ಅಂದೆ నుంచి నన్ను నిక్కంజ బలంతే కడే తినను నిక్కి సరియాದ కలత్తది బుడియారా అప్పుజీ ಯಾನೇ ಕಾಯ್ಪದ ಐಕ ಬಡದಿರ್ ಪಿರಿ ಬಿರು ಅನ್ಪುನಿಯ ಬಿರಿ ಅನ್ಪುನಂಚಿನ ಅಂದ ಇರ್ನ ಪಿರಿ ಬಿರಿ ಏಪಲ ಮುಗ್ಗಿಯರ್ನಿ ಅಂದೆ ಎನ್ನ ನೊಟ್ಟರಿಂಜ ಚಟ್ಟದು ಕೊಂಡಾದಪ್ಪಗ ನಿತ್ತು ಗೊತ್ತಾವು ಅಜ್ಜಿ ಇಂದೆ ಅಲ್ಲ ಅವು ಏರ್ ಬತ್ತನಜ್ಜಿ ನಿನ್ನ ಅಮ್ಮೆ ಎನ್ನಮ್ಮ ಕುಳ್ಳೋದು ಎನ್ನಮ್ಮನ ದುಂಬೆ ಮುಕ್ಕು ತಿಂತಾರೆ ಮುಕ್ಕಂಚಿನ ಏರು ಬತ್ತನ ಅನ್ಪುನ ಏರು ಬರ್ಪುನ ನಮ್ಮ ಗುಡ್ಚಿಲಗಿ ಬೀರವಲೆಕ್ಕ ಗತ್ತಲೇಗಿ ಅಲೆ ತೂಲೆ ಈಟೆಗೆ ಬರಂದುಲ್ಲೇರು ವಾಪ ಅಲೆ ಓ ಏರು ಇಲ್ಲಾಡು ನಾನು ಮುಳ್ಳು ಅಂತಂದ ಅತ್ ಏರು ಅಂದಕ್ಕೆ ಹೆಣ್ಣು ಬುಕ್ಕ ವಾಪ ಅಂದಂಚಿ ನಾವು ಅತ್ ಲೆತ್ತಿನ ಎಂಜಿ ನಾನು ಅಪ್ಪೇನು ಅಪ್ಪತ್ ಗುರ್ತಾರ್ಥ ಇಜ್ಜಿ ಅರೆ ಅದು ಅಜ್ಜಿ ಬಂಡೊಂಚೂರು ಕೋಪ ಬರ್ಪುನ ಅಪ್ಪಂದ್ ಬಂಡದತ್ತೆ ಬುಕ್ಕ ಅಜ್ಜಿ ನಾನು ಹೇಳಿದ ನನ್ನ ಪುಲ್ಯ ಆತ ಬೀರ ಆತಂಡ ಅಲೆ ಆನೆ ಎನ್ನ ಮಾಮಿ ಎನ್ನ ರೂಪನ ತೀರ ಚೀರಂದೆ ಕೊತ್ತಲಿಂಗದ ಕಸಾಯದಿಂದ ಬಾಯಿ ಮುಕ್ಕಲಿಪ್ಪು ಮಗ ಬಾಯಿ ಬೆಣ್ಣೆ ಗಡ್ಡೆ ಹಾಪುಂಡದು ಪಂಡದ ಚೆನ್ನ ಕೂಲಿ ಬೈನೆ ಅದು ಬಿರಿ ಆತ ನಂಗೆ ಇಜ್ಜಪ್ಪ ಇಜ್ಜಪ್ಪ ಪ್ರಾಯದಾಲ ಗೊತ್ತಾಪುಜಿ ಈರನಿ ಯಾನ್ ಅಕ್ಕ ಅನ್ಲಿಪ್ಪು ಯಾ ಅಂದೆ ಏರು ಮಗ ಯಾನ್ ಮುಲ್ಪ ಸೋತು போயತ್ತ ಒಂದು ಕತ್ತಲಾದು போய்திருண்டு என்ன ஏறு மகையில் பத்தா ஏறு மகே பணிதே பாரி பெச்சுடு புள்ளாயி பாரி பெச்சுடு புள்ளாயினியே தூர நடத்தது பச்சி பரலுதலா கஞ்சி தின்னு காரியனும் பல்பை கேனப்பா எருமகா ಬಲ್ಲಪ್ಪ ಉಳ್ಳಾಯಿ ಬಲ್ಲ ಮಲ್ಲತ್ತು ಬಲ್ಲಪ್ಪ ಅಂದ ಮುಕ್ಕಾಯಿ ಜೇದು ಕುಳ್ಳು ದಾಯ ಯಾನ್ ಮೂಲೆ ಕುಳ್ ನಾವಂದ ಉಳ್ಳಾಯಿ ಬರ್ರಿ ಪೂಜ ಎಂಕಲೇಜನ ನರುಮಲ್ಲತ್ತ ಅಂಜೋ ಏರ್ಲ ತೋಜ್ಜೇರು ನಿಕುಲ್ ಪುಂಜ ಇಪ್ಪುನು ಪುಂಜ ಇತ್ತಿನ ಬರ್ರಿ ಬಲ್ಯ ಮಲ್ಲತ್ತು ಬಲ್ಲ ಬಲ್ಲ ಉಳ್ಳಾಯಿ ಆಚಾರ ಎಂಚಿನ ಬೂಡಮ್ಮ ಬುಡ್ಚಪ್ಪ ದಾಲ ಬುಡ್ಚಿ ದಾಲ ಅಂತೆ ಇಂದು ಅಲೆತ್ತ ನೀರು ಇತ್ತನ ಕೊರ್ಲೆ ಬಾಜಿಲ್ಗ ದಾಲ ಬುಡ್ಚಿ ಎಂಕಲವಳು ಬರಿಪುನದ್ದಿ ಹಾ ಇಜ್ಜ ಅಂದೆ ಅಪ್ಪಂಡು ಬುಡ್ಚಿ ಸಂತ పేరు నందిది ఎంకలు ఇది ముట్టమంటే ఏర్నాళ్ళు పడదాల రొంక పేరు కొండ్రునే మల్లత్తప్ప పొన్నా ಓ ಇಂದು ఉనుపు కబీర్దానా ಅಂದ ಕಬಿಡ್ ದಾತಂಡು తెలి వెచ్చండా ಹಾ ಬೆಚ್ಚೊಂಡು దాయి కొంచెం చూరు నీరు పార్దు పని రడ్డిగా ఉప్పు దక్కిందారే కొంచెం తెలి అడ్డತ್ತೆ ಬಾರಿ ಎಡ್ಡೆ ಬೊಕ್ಕದಾದ ಅಲ್ಪ ಆ ಒಂದು ಇತ್ತೆ ಮತ್ತೆ ಆವ ಒಂದು ಏರು ఎన్న పుల్లి ಕೊರ್ತು ಜಯ ఓదే కొర్పుని కొద్దిగా పిరాతికి 10-20 ಹಾ ಮಲ್ಲತ್ತು ನಾನೊಂದ್ 4 ವರ್ಷ ಕರಿನೇಟ್ರ ತೊಂದರೆ ಜೀವನ అన్నమగ ವಾ ఇంక తూయిన పొల బుద్ధి ಹಾ ಮೈ ಮಾತ ಬೇಕಾರ್ ದಿಂಡಿ ಕತ್ತಲೆದ ಪುರ್ತಿಗಿಲ್ಲ ಮೋದೆ ಮಾತ ಬಾರಿ ಹಚ್ಕಲೆಕ್ಕ ತೋಜಿಂಡು ಉಲ್ಪದಯಮ್ಮ ವಾಕ್ಕ ವಾ ಆಯ್ತ ಕತೆವನಿ ಪಂಡಿತ ಬಲಜ್ಜಿ ಯಾನೊಂಜಿ ಮಲ್ಲ ಜಂಬರೋಗ ಬಿದಾಡ್ದನೆ ಒಂಜಿ ಪೊದ್ದು ತೂವರೆ ಅಂದು ಬಿದಾಡ್ದೆ
ಎನ್ನರ್ದು ಮಾತ ವಾ ಒಂದು ಪಕ್ಕದ ಜನ ಇದೆ ದಾಯವತ್ತನೆ ಆತು ನಿನ್ನಾನು ಕಡ ಪುಡ್ರಿ ಅತ್ತಕ್ಕ ಓ ಅಂಚ ಪೋರೆ ಇಡೆ ಬನ್ನ ಕತ್ತಲೆ ಅದು ಪೋಯ್ತಿರುಂಡು ಹಾ ಅವಳು ಸಮ ಕಟ್ಟ ಆಯ್ಜಿ ಅಂಚ ಪಿರ ಬತ್ತೀನಿ ನಾನು ಬೇಟೆಗಿಲ್ಲ ಪೋಯನ ಒಂದು ಅವಳೊಂಜಿ ಕೋಡಿ ಇತ್ತುಂಡು ಹಾ ಸಮ ಕಟ್ಟ ಆಯ್ಜಿ ಅಂಚ ನಂಚಂಡ್ಲ ರಾತ್ರಿ ಒಂಜಿ ಕರಿಯೋಡೆ ಹಾ ಒಂದು ಮೊಳ್ಳೆ ಹಿಡ್ದಿಲ್ಲ ಪ್ರಾಯ ಪನಿ ಮಲ್ಲವೆ ನಮ್ಮೆಗ್ದಿಗ್ ಹಾ ಹಾ ಆಯ್ತಾ ಮಂಡೆ ಬೆಚ್ಚೋಡುಲ್ಲೆ ಬೊಕ್ಕ ಈಡೆ ಬತ್ತು ತೂನಗ ಈರ್ನ ಮಗ ಲೇಗಲ ಇಂಚ ಒಂಜಿ ಪೊದು ಸಮ ಕಟ್ಟು ಒಳ್ಳೆ ಇಜ್ಜತ ಇದು ಪೊದ್ದು ಆಯ್ರೆ ಬತ್ತು ದಿನ ಪೊನ್ನ ಕೊರ್ಪುನೆ ಸೈಡ್ ಅನ್ನದಕ್ಕೆ ಏನಾರೆ ವೈದನ್ನ ಹೌದಲ್ಲತ್ತಪ್ಪ ಎಂಕೊಂಜಿ ರಾತ್ರಿ ಪುಲ್ಯ ಮಲ್ಪರೆ ಜಾಗ ತಿಕ್ಕಂಡ ಯಾವೊಂದಾತಿ ಮುಲ್ಪ ಒಣಸದ ಅಂಗಡಿ ಒಲಂಡ್ಲ ಉಂಡ ಇದ್ದಪ್ಪ ಮೂಲ ನಚ್ಚದ ಅಂಗಡಿ ಓಳು ಮಲ್ಲತ್ತು ಒಣ ಸಾಕಿ ಇಡ ಒಣಸು ಯಾಪ ಮಧ್ಯಾಹ್ನ ಒಳ್ಳೆ ಸಮ ಕಟ್ಟ ಆಯ್ಜಿ ಬೊಕ್ಕ ಮಲ್ಲತ್ತು ಸುಧಾರಿಸ್ಬುಗದಮ್ಮ ಮಲ್ಲತ್ತು ನಿಕ್ಲೆಗೆ ಇರುವರೆಗೆ ಮಲ್ತಿನ ಗಂಜಿ ಅವು ಬುಡ್ಚಪ್ಪ ಮಲ್ಲ ತಜ್ಜೆ ಒಂದೇ ಇತ್ತು ಪಟ್ಟದ ತಿನ್ನೋಡುಗೆ ಅಂದ ಒಂಜಿ ಜನತ್ತ 4 ಜನ ಕುಣೋಲಿ ಅಂದ್ 4 ಜನತವ್ರು ಯಾಗುಂಡ್ರೆ ಅಪ್ಪುಂಡ புள்ளில பகனி நித்து பள்ளலை மல்ல தேருகையல்லே மல்ல தேருகையல்லே அப்பனும் பொருளுமாருடு காய்வி ஈர்விருக்கில்லிடிரி வந்து ಅಪ್ಪೆ ಅಜ್ಜೆ ಉಂಡೆ ನಾಯಿ ಅಂದ್ ಒಣಸ್ ಮಲ್ತೇರು ಉಂಡಾಗ ಎರಿಯಾನ್ ಬೋಡ್ಚಾಂಡು ಒಣಸು ಮಲ್ತೆ ಎಡ್ಡೆ ಗುಣತ್ತ ಪೊಣ್ಣು ಒಂತೆ ಒನಪು ನಿಂಬೇರು ಮಲ್ಲತ್ತು ಓ ಇಂದು ಮುಲ್ಪ ಮತ್ತೆ ಎಲ್ದಿದಲ್ಲ ಉಂಡ ನೀನದ ಎಂಚಿನೆ ಏನಡ ಇಂಚಿನ ಒಂಡಾರು ಬಚ್ಚಿದೆ ಅನ್ಪನ ಬಚ್ಚರಲ್ಲಿ ತಿನ್ಪುಣ ಅಭ್ಯಾಸನೇ ಇಜ್ಜಿ ಬೊಕ್ಕ ಓಳಾಂಡ್ಲ ಇಂಚನೆ ತಿಕ್ಕಂಡ ಒಂಜಿ ಬಾಯಿನ ತೋಗು ತಿನ್ಪೆ ಎಲ್ಲಂತಾನೆ ಹಾ ಬುದ್ಧದ ತೆಗ್ದಿನಂದ ಪುಣ್ಯಜ್ಜಿ ಅವರ ಪ್ರಾಯ ಪೋಂಡತ್ತ ಇತ್ತೆ ತಜ್ಜಿಗೆ ಪೂಲು ಗುದ್ದಂದೆ ಕಡ್ಡಿನೇ ಅಜ್ಜಿ ಕೂಲಿ ಇಜ್ಜಿಡ ಗುದ್ದುದೇತಿ ನೋಡು ಅಂದು ಯಾನ್ ಪೊಡಿ ಮಲ್ತು ಕೊರ್ಪು ಪೂಕೆ ಓ ಉಂಡಾನ ಒಣಸಾಂಡು ಇಂದ ಒಂದು ಪಾದ್ಯ ಬಿಡ್ಪಾದ ಕೋರು ಮಾದ ಸುಮಾರು ದಿನ ಅಂದ್ರೆ ನಿದ್ರಜ್ಜಿ ಅಂದೆ ಅವ್ವೇ ಏಕಾಡೆ ದಂಚೆ ಕಣ್ಣದ ಕೊಂದಿಲ್ಲಾರು ಇಂದ ಎಲ್ಲಂಜಿ ಹ್ಮ್ ಎತ್ತೆಲ್ಲ ಜಾತಿ ಎಲ್ಲ ಅವನ್ನಾಕ ಅಂದ ಎಲ್ಲೆ ಮಾಮಾಯಿ ಜಾತ ನೋಡು ಪೂತೇರಿ ಓದೆ ಎಂತಿನೇ ಪೂತ ತೇರಿಂದೆ ಹಾ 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 ಬುಕ್ಕ ಬರ್ಪುನ ಸಂಕ್ರಾಂತಿ ದಪ್ಪಗತ್ತ ಮಲ್ಲ ತೇರು ಮುಲ್ಪ ದೇವಸ್ಥಾನ ಮಾಲಿಂಗೇಶ್ವರ ದೇವತ ನೋಡು ಅಂದ ಅಂದ ಎಂಕ ನೆನಪಿ ಅಜ್ಜಿ ಎಲ್ಲೆಲ್ಲ ಬಾರಿ ಜನ ಸೇರ್ಂಡು ಹಾ ಹಾ ಅಪ್ಪ ಕಾಯ್ತಿದ್ದೇರೆ ಕುಳ್ಳಿಯ ನಾಂಡ ದಿಕ್ಕೆಲ್ಲಿಗೆ ಬುರ್ದಿ ಅನ್ನೊಂದು ಕಣ್ಣು ಕೂರ್ದು ಅಂದಜ್ಜಿ ಒಂದು ಆವಪ್ಪಾಗ ಓ ಒಂದು ಅಣ್ಣಮ್ಮ ಓ ಜವನ ಓ ಏರಿ ಏನನ ಅಂದಂದು ದಾನೆ ನಿದ್ದೆ ಬಣ್ಣ ಒಂಜಿ ಅಲ್ಲಿಗೆ ಕುಳ್ಳುವಣ್ಣ ಯಾನು ಒಂಚೂರು ನಿದ್ರೆ ಮಲ್ಪೋಡ ಅಂದೆ ಇಂದ ಓ ಒಂಜಿ ಪನಿ ಸ್ವಲ್ಪ ದಿಕ್ಕೆ ಸ್ವಲ್ಪ ಕುಳ್ಳ ಯಾನು ಅಂದು ಆವಪ್ಪ ಓಕೆ ಓ ಬಂದ ಕಲತ್ತದಾನ ಅಂದ ಕಲತ್ತದೈತೆ ಬಂದ ಕಲತ್ತು ನಾಂಡ ಬನ್ನಳದು ಎಣ್ಣೆ ದಿಕ್ಕೆಲ್ಲಿಗಿದ್ದಿಲ್ಲ ಆವು ಇಂದಮ್ಮ ಈರ್ ಜಪ್ಪುಲೆ ಯಾನು ಬನ್ನಿ ನಿದ್ದೆ ಆವು ಇಲ್ಲ ಎಲ್ಲ ಸೇರ್ದು ಹಾ. ಒಂದಿ ಚೂರು ಅಪ್ಪ ತಯಾರು ಮನ್ಪಲಿ ಆವು ತಯಾರು ಮಲ್ಪುವ ಇಂದಮ್ಮ ಓ 2 ಜನ ಸೇರ್ದು ಪುಳ್ಯ ಕಾಂಡೆ ಮುಟ್ಟ ಇಂಚಿ ನಾಲ್ನ ಯಾನನ್ನೇ ನಿದ್ದೆ 2 ಜನ ಸೇರ್ದು ಬನ್ನಿ ಕಾಯ್ಪುಲೆ ಮಾಪ ಅವಂದ ಆವಕ್ಕ ಆವು ಅಪ್ಪಗ ನಿಜ ರಾಡ ಈರು ಜಪ್ಪಲೆ ಪೋ ಉಲಾಯ್ ಪೋ ಈರು ಜಪ್ಪಲೆ ಎಂಕುಲುಲ್ಲ ಅವ್ ಅವ್ ಅಂದು ಅಂದೇಯ್ಯ ಓ ಪಾಪ ಮಸ್ತ್ ದೂರೋಡ್ದು ಬತ್ತನಾರು ಅಂದು ಈರ್ನ ಪುದರೆಂಚಯ್ಯ ಎನ್ನ ಪುದಾರ್ ಎಂಚಿನ ಪೊಕ್ಕಡೆ ಎಂದಿದ್ದು ಹೊಕ್ಕಡೆ ಅಂದು ಅಂದಂದು ಹಾ ಹಾ ಕೆಲವದಕ್ಕಲಿಗೆ ಜೋಕುಲು ಗಡಿ ಪಂದನೆಕ್ ದೀಪರಿಗೆ ಎಂಚಿನ ಸಾವ್ದವ ಎನ್ನ ಅಪ್ಪೆ ಅಮ್ಮೆ ಆ. ಪುದಾರ್ ನೊಂಜಿ ಬರ್ಕತ್ ಮಲ್ತು ಜರ ಅಂದು ಅಂಚೆನೆ ಅದಿಪ್ಪಡು ಅಂದು ಹಾ ಈ ಬಾರಿ ಬಂಗೋಡುಲ್ಲತ್ತ
ಮಸ್ತ್ ಕಷ್ಟಡುಲ್ಲೆ ಪಾಪ ಅವಲ ಪ್ರಾಯದವು ಪ್ರಾಯದಾರು ಅಪ್ಪೆ ಇಜ್ಜಿನಿಕ್ ಇಜ್ಜಿ ಅಮ್ಮೆಲ ಇಜ್ಜಿ ಏರ್ಲ ಅಜ್ಜಿ ಇಜ್ಜಿ ಮದ್ಮೆ ಮಳ್ತು ಕೊರುಡಾಂಡು ದಾನೆ ಅಲ್ಪ ನಿನ್ನ ಪ್ರಾರಬ್ಧ പൊണ്ണു അഞ്ചനപ്പ പ്രായ ബത്തി പെട്ടിಗೆ സമക്കട്ട് ബത്തുണ്ട് പോതു ഇജ്ജിടെ ഒരിതേ പോപ്പുണ്ട് ಅವ್ವೆ ഇതേർല സായ മൾപ്പുവേറ് പണ്ടത് ഇജ്ജത്ത ಏರ್ಲ ಇಜ್ಜರು എന്ദപ്പ ಓ ಸಂಗತಿ ಮಲ್ಪುಗ ದಾದಿ ಯಾನುಂಚ ಮತ್ತೆ ತಿರ್ಗು ಎತ್ತ ಊರುಡೆ ಒಳಂಡ್ಲ ಸಂಬಂಧದ ಸಂಧಾನ ಇತ್ತಂಡ ನಿನ್ನ ಅಜ್ಜಿಡ ಪಣ್ಪೆ ಅವಯ್ಯ ಅಂದ ಒಂದು ಈ ಒಂಜಿ ಕತೆ ಮಲ್ಪು ಎಂಚಿನೆ ಈ ಪಣ್ಣಿತ್ತು ಜುಪ್ಪುಲ ಆ ಯಾನು ಎಂಕ ಅಭ್ಯಾಸ ಉಂಡೊಂದು ಅಂದೆ ಎಂಕಲ ನೀರೆ ಕರಿಟು ಮಾತ ಇಪ್ಪುಣ ಅಪ್ಪ ಕೈಪುಣ ಕುಲಿ ಬಾರಿ ಎಡ್ಡಂಡು ಅಂದ್ ಯಾನಂತೆ ಬುಡ್ಪೆ ಆವ್ ಈ ಬಿಡ್ಲಿ ಒಂದು ಮಾತ ಜುಪು ಆವ್ ಅಂದ ಆವ್ ಆವ್ ಜುಪು ಜುಪು ಹಾ உனையே பண்டது பரபுட பகனே பண்டலியே பொக்கடே குருவே தும்போதித்தே போதையே பிரியே போயே பொக்கடே குருவே தும்போதித்தே போதையே பிரியே போயே ಗುಣತ್ತ ಪುಣ್ಣು ಮಾರೇ ಹಾ ಎಂಕು ಮಕ್ಕಳನ್ನ ಗುಣ ನಡತಿದ್ದ ಸಂಗತಿ ಎಂಕದ ಹೇಗೆ ಎಂಕಿನ ಒಟ್ಟಾರೆ ರಾತ್ರಿ ಪುಲ್ಯಾವಡ ಅದೊಂಜಿ ಬಡವಗೊಂಜಿತ್ತು ನುಪ್ಪು ತಿಕ್ಕಿನ ಲಾಭ ಪರಬ್ಬು ಕಂಡಬಟ್ಟೆ ನಿದ್ರೆ ಒಯ್ದಿಲ್ಲ ಪೊಣ್ಣನ್ಲ ಜಪ್ಪುಡಾದೆ ಮೂಡು ನನ್ನದು ಅಂದಾಯಕುಲ್ಲುನು ನೆಟ್ಟು ಕೈತುದಿತ್ತಿನ ಅಪ್ಪ ಉಂಡಿಯಿತು ಇಂದೇನೇ 11 ಪಿದ ಅಡ್ಡದಾನೆ ಕೊಂಡ್ಪೋದು ಉಳಾಣ್ಲಿ ಎರೆಗಾಣ್ಲ ಕಾಸುಗೆ ಮಾರಂಡ ನಮ್ಮಡೊಂತೆ ಪೈಸೆ ಆಪುಜ ಐಕಾತ್ರ ಅಲ್ಲಿ ಗೊತ್ತಿಜ್ಜ ಅಂದಿಲೆಕ್ಕ ಪರಬುಗು ತಿರಿ ಅಂದಿಲೆಕ್ಕ ಈ ಕಾಂಟಿಯನ್ನು ದೆತ್ತೊಂದು ಪೊಬೆ ನೋಡೆಗಂಡ ಓ ದೇವರೇನೆ ರಾಮ ರಾಮ ಅಯ್ಯಯ್ಯೋ ದೇವರೇ ಇಂದುದಾದ ಅವಸ್ಥೆ ಬಿತ್ತು ಒಂದಿತ್ತಲೆಕನೆ ಆ ನೆಯ್ಯಪ್ಪನ ಪೂರ ಪುಡ ಹಿಡ್ತು ಮುಂದು ಪೋಯತ್ತ ಅಜ್ಜೆ ಓ ಅಜ್ಜೆ ಎಂಟಿನ ನಿನ್ನ ನರಕ್ಕೆ ನಿದ್ರೆ ಕಣ್ಣು ಕಾಯ್ತಾರಿ ಜಪ್ಪುದೆ ಇದೇ ಹೊರ ಲಕ್ಕಲೆ ಅಂದ ಕಾಯ್ತದ ಅಂದ ಇದೇ ಕಾಯ್ತದ ಆತನತ್ತು ಆ ನೆಯ್ಯಪ್ಪನ ಕೊನೆಯ ಪಕ್ಕಡೆ ನೆಯ್ಯಪ್ಪನು ಪಕ್ಕಡೆ ಕೊನೆಯ ಎಂದು ನಿಕ್ಕಿಂದ ಕಾಲ ಕರೆ ಸಮಾಧ್ಯ ಪಕ್ಕಡೆ ಕೊನೆಯ ಪಕ್ಕಡೆ ಹೋಗದು ಎಂಚಿನ ಇರು ಎಂಚಿನ ಪಕ್ಕಡೆ ಕೊನೆಯ ಎಂಚಿನಾದ ನೆಯ್ಯಪ್ಪ ಬೋಂಡಲೆ ತೂಲೆಗೆ ನೆಯ್ಯಪ್ಪ ಪಕ್ಕಡೆ ಒಬ್ಬ ನಿಂಚಾವು ಪಕ್ಕಡೆ ಎಂಚ ನೆಯ್ಯಪ್ಪ ಒಬ್ಬಳಂದು ತೂಲೆ ಅವನು ಪತ್ತೊಂದು ಬಾಪನ ತೂಲೆ ಬಲ್ತದ ಆಂಡಾಯೆ ಯಾರು ಆಯೆ ಪಕ್ಕಡೆ ಪಕ್ಕಡೆ ಅಂದೇರು ಆಯೇ ಕೋಟೆ ಪತ್ತನೆ ಆಗ ಪುದಾರ್ ಪಕ್ಕಡೆಂದ ಅಂದು ಆನ ಗುರಿದತ್ತೆ ಕೌಪ್ಯಾರೆ ಏನ ಸಂತದ ಕೀಲ ಒಲೆ ಬಯ ತೂಲೆ ಪೋದ ಆಂಡಾಯೆ ನನ್ನ ತಿಕ್ಕು ಜನಂಕ್ ರಾಮ ರಾಮ ದೇವರೇ ಬಲ ಚಿಮಿ ಅತ್ತ ಮುಟ್ಟಿ ಜಪ್ಪನಾಗ ಒಂದ್ ಓದೆ ಪೋಯ್ತು ತೂಲೆ ತೂ ಒಂದೊಲೆ పొలడు బుద్ధుడ బంది పోనగ జన కొలిన బగే కాగే బుద్ధిని దినడు కల్పవరల్దు అప్పను బిర్కిదిల బర్పే ಕಾಂಟೆನಿ ದೆತ್ತೊಂದು ಅನಿಪಿದಡೊಂದು ಬತ್ತೆ ಮಾರೇರೆ ಅಕುಲು ಎಚ್ಚರಿಗೆ ಅದು ಪಾಕ ಬೊಬ್ಬೆ ಪಾಡೊಂದಿತ್ತೇರ ಅಲ್ಪ ಅಂಡೆ ಬಚಾವಾಯೆ ಒಂಜಿ ಸುಳ್ಳು ಪುದಾರು ಕೊರತು ಇಜ್ಜಿಡ ನಾನು ಎರಿಯಡನ್ಲ ಪಂಡದು ನಾನು ಪತ್ತದು ನೋಪಾವುಜರ ಅಂತೂ ಎಂಕೊಂಜಿ ಅಲ್ಪಡ್ದು ಬಲಿಪೆರೆ ಜ್ಞಾನಕುಲ ಅದು ಪೋಯ್ದಿರುಂಡು ಆಂಡ ಭಾರಿ ದೂರ ಬತ್ತೆ ಅನಿತ್ತೆ ಕತ್ತಲೆದ ಪೊರ್ತುಡು ತುಂಬೊಂದು ಬನ್ನಗ ಬಟ್ಟಿ ಹಿಡಿದು ಬೂರ್ದಿನ ಅಪ್ಪ ಪಾಕ ಉಂಡು ಅಲ್ಪ ಅಲ್ಪ ಬೂರ್ದುಂಡು ಓಯ್ ಒಂದುಲ್ಲ ಒಂಜಿ ಪ್ರಯೋಜನ ಮುಲ್ಪ ಉದ್ದು ಗೊಂಜಿ ನಾಲ್ ಬಿರ್ಕಿಡ್ದು ದಕ್ಕೊಂದು ಪೋಂಡದಾನೆ ಈ ಊರ್ದ ಜನಕ್ಕಳು ಏರಾಣ್ಲ ತಿಕ್ಕೇರ್ಡಾಕ್ಲೇನು ಮಂಗೆ ಮಲ್ಪೆರೆ ಭಾರಿ ಅನುಕೂಲ ಇಂದುಲ್ಲ ಎಡ್ಡೆ ಪೋಪೆ ಓ ಐತೆ ಏರವು ಊರ ಮಡ್ಯಲಿ ಮೈರೇನೆ ಬರ್ಬಿಗೆ ಯಾರು ನಮಗೆ ಕುಂಟ ತುಂದು ಬಾರಿ ರುಚಿದ ನೆಯ್ಯಪ್ಪು ಗೊರ್ಪಿನ ಕಾರ್ಯದು ಹಿರಿಯೇನೆ ಪೈರಗಲ ಬಾರಿ ರುಚಿದ
ನೀಯ ಪುರುಗುರುಪಿನ ಕಾರ್ಯಕು ಗಿರಿಯನೆ ಬೈರಗೆಲ ಜಾರು ನಮಗೆ ಕುಟ ಸುಂದು ఏరన్నా ಯಾನ ಅಂದು ಮಡ್ಡೆಲೆ ಬೈರೆ ಉಂಡ ಯಾನೆ ಬೈರಣ್ಣೇನಾ ಯಾರು ಮಡ್ಡೆಲ ಮಗೇನ್ ಓಹೋ ಹೋ ಹೋ ಇನಿ ಪನಿ ಬೇಗ ಎಚ್ಚರಿಕೆ ಇಲ್ಲಾಂಡಿ ಬೇಗ ಸುಮಾರು ಕುಂಟುಲು ಊರಾಯ್ತು ಅರ್ಧೊಂದು ಬಂಚ ಬರ್ತೀನಿ ಅಂದಿ ಯಾನು ಇಂಚನೆ ಹಾ ಬೇತೆ ಕೊಡಿ ಪೋರೈತಂಡು ಅಂದ? ಇದೊಂದು ನಮ್ಮ ಪೊಲಬ್ಬು ಎಂಕ್ ದುಂಬು ಇಜ್ಜಿ ಅಂದೆ ಯಾನ ಸುರು ಅಂದ ಅಂದ ಅಂದು ಒಂದು ಒಂದು ಸಂಗತಿಗೆ ಎಂಡರ ಎಂಜಿನೆ ಹೊಸ ಸುದ್ದಿ ದೇನೆ ಕಂಡಬಟ್ಟೆ ಗಾಳಿ ಬತ್ತಿನತಿ ಹಾ ಗಾಳಿ ಬತ್ತಿನತಿ ಗಾಲ್ಯ ಅಂದು ಓ ಇಂದೇ ಚಂಡಮಾರುತನ ಹತ್ತು ಹಾ ಪರಮಾತ್ಮ ಮಾಯಕುಂಬುದು ಮಡ್ಯೋಲಲ್ಲ ಪರಮಾತ್ಮ ಮಾಯಕುಂಬುದು ನಿರತುರ ಸಾದಿರಿ ಅಪ್ಪದ ಪರಸುಗೆ ತೆರಿದೇನೆ ತೋಗೆಲೆ ಸುಳಿಗಾಳಿ ಪುದರಿನ ಪರಮಾತ್ಮ ಮಾಯಕುಂಬು ಮಡ್ಯೋಲಲ್ಲ ಪರಮಾತ್ಮ ಮಾಯಕುಂಬು ಓ ಅಣ್ಣ ಓ ಈರಿ ನೈತಪ್ಪದ ಬೇರದಾರ ಬ್ಯಾರೆ ಹತ್ತಪ್ಪ ఒక ఉండದೆ ಒಂದು ಸಂಗತಿಗೆ ಎಂಡರ ಹಾ ದೇವೇರ್ನ ಮೈಮೆ ಪಂಡ್ರೆ ಒಳ್ಳೆಪ್ಪ ಒಬ್ರು ವಾವಾ ಕಾಲುಡು ಎಂಚಿನ ಮಾತ ಮಲ್ಪುಯರ ಎಂಗ್ ಪಂಡ್ರೆ ಆಪು ಇದಾನೆ ವಿಶೇಷ ಪಣ್ಪುನಗೆ ಎಂಡರ ಹಾ ದುಂಬರ ನಿತ್ಯರ್ಧ ಬರ್ಸ ಬೈದುಂಡು ನಂದ್ಗೆ ಬಾರಿ ದುಂಬುಡ್ಗೆ ಅವು. ಅಂದು ಐದು ದುಂಬು ಬಂಗಾರದ ಬರ್ಸ ಬೈದುಂಡಿಗೆ ಅವು ಬಾರಿ ಪುಣ್ಯಾತ್ಮೇರಪ್ಪ ಅವು ಆ ಪೊರ್ತುಡು ಬಡತನ ಪಣ್ಪುನ ಇಜ್ಜಿ ಇಪ್ಪಂದು ಇತ್ತೆ ಬಂಗಾರದ ಬಿಡ್ದು ನೀರೇ ಇಜ್ಜಂದೆ ನೀರ್ದ ಬರ್ಸ ಬರಿ ಇರ್ನಕ್ಕೆ ಇಜ್ಜಿ ಹಿಂದೆ ನಿಗ್ಲಂಚಿ ಇಡಗ್ಬೂರ್ದು ಇಂಚಿ ಈರ್ನ ಇಲ್ಲಿ ಒಳ್ಪ ಮುಳ್ಪ ಮೂಲೆ ತೀರ್ಥಂದಿ ಅಂದು ಹಿಂದೆ ಕೋಡೆ ಭಾರಿ ಬರ್ಸತ್ತಿ ಓಲ್ತಿರ್ದು ಬರ್ಸ ಇಜ್ಜಿಂದ ಮೂಲ ಊರ್ದಾಗ ಬಬ್ಬೆ ಆಡುವೆ ಬರ್ಸ ಇಂಚಿನ ಹಾ ಅಪ್ಪದ ಬರ್ಸ ಬತ್ತಿನ ಅನ್ಪೆ ಎಂಜಿನೆ ಯಾನ್ ಬತ್ತಿನ ಸಾದಿ ಉದ್ಯೋಗುಲ ಹಾ. ಬೂರ್ದುಂಡು ಅಪ್ಪ ಮಾರೇರೆ ಅಪ್ಪದ ಬರ್ಸ ಅಪ್ಪದ ಬರ್ಸ ಅನ್ಪೆ ಇನ್ನು ಭಯಂಕರ ಸಂಗತಿ ಹಿಂದೆ ಹಿಂದೆ ತಿಗೆ? ಅಂತೆ ತಿನ್ಲೆ ಇಲ್ಲ ಜೋಕುಲು ಮತ ಉಳ್ಳಾನ ಅಂಜಿ ಹಿಂದೆ ಬಾರಿ ಎಂಕು ಈತು ಮತ ತಿನ್ಯರೆ ಆಪುಜಿ ಅಂದೆ ಎಂಗ್ಲೆ ಇಲ್ಲಾಡಿ ಜನ ಎಲ್ಲ ಇಜ್ಜಿ ಹಾ ಹಿರೇಗ್ಲೇನು ಅಂತೆ ಕೊರ್ಪೆ ಅವು ಅವು ಬೊಕ್ಕ ಸಾದಿ ಉದ್ಯೋಗ ಬೂರ್ದಿನ ಅಪ್ಪ ಮತ ತೂಂಡ ಒಂಜಿ ಒಂಜಿ ಪುಡ ಯಾವು ಅಂದ ಯಾನ್ ಶೌನಿ ಬೆಜ್ಜಿ ಬೆಜ್ಜಿ ಬಾರಿ ಲಾಯ್ಕದ ಸಾಕಾನ್. ಮಾರ್ರೆ ಅಂದ. ನೀತಪ್ಪನೆ ಒಂದು ನೀತಪ್ಪ ಉಂಡು ಬಾರಿ ಸೋಕಲ ಉಂಡು ಎಲ್ಲಪ್ಪ ಉಂಡು ಹಾ. ಬೊಕ್ಕ ಎಂಚಿನ ಮಾತ ಸುಕುನಪ್ಪ. ಸುಕುನಪ್ಪ ಅಂದ ಅಂದು ಒಂದು ಬರ್ಸಲ್ಲ ನಮೂನೆ ನಮೂನೆದ ಅಪ್ಪದ ಬರ್ಸ ಆ ಅಪ್ಪದ ಬರ್ಸ ಬರ್ಪುಣೆ ಬಂಡ ಇರ್ನ ಗೊತ್ತುಡಿ ಪಸತ್ತಿಗೆ ಒಂದು ಕೇಳಿ ಬಿಜ್ಜೆ ಪಣ್ಪುನ ಎಲ್ಲ ಏರ್ ಪಂಪಿನ ಯಾನಿಗೆ ಈರ್ ಪಂಪಿನ ಕೇಳಿ ಅಂದ ಅಂದು ಈರೇಗ ಬೋಡಂಡ ಒಂತೆ ನೀವು ನೆಟೆ ಅನು ಈ ಸಾಧ್ಯ ಬತ್ತೆ ಅಂದೆ ಈರ್ ಒಂತೆ ಪಯರ್ಡೆ ಅವು ಹಾ ಒಂತೆ ಒಂಜಿ ಒಂಜಿ ಕಾಂಟೆ ಪಿಜ್ಜುಲಿ ಅಂದ ಅಂದು ಈರೊಂಜಿ ಉಪಕಾರ ಅಲ್ಪ ಎಂಚಿನ ಅಂದಾರೆ ಇಂದು ಎನ್ನೊಂಜಿ ಕುಂಟದ ಗಂಟು ಉಂಡು ಒಂದೇ ಪುರ್ತು ಪತೊನ್ಲೆ ಅಂದು. ಇತ್ತೆ ಬರ್ಪೆ ಒಂತೆ ಅಪ್ಪ ಪೇಜಿ ಒಂದು ಬರ್ಪೆ ಕುಂಟದ ಗಂಟೆ ಅಂದಂದು ಒಂದು ಯಾರು ಮಡ್ಡೆಲೆತ್ತ ಅಂದೆ ಸುಮಾರು ನೆಟ್ಟು ಮಲ್ಲಕಲ್ನ ಕುಂಟೆ ಎತ್ತು ಕುಂಟು ಉಂಡಿ ಎತ್ತು ಕಂಡ ಅಟೆಂಡು ಅಂದಂದು ಎಡ್ಡೆ ಕಿರಾಯ್ದ ಎಡ್ಡೆ ಕಿರಾಯದ ಒಂದು ಇತ್ತೆ ಕೊನದು ಕೊರ್ಪುಣದು ಕೊನದು ಕೊರ್ಪಿನ ಅಂಚ ಈರು ಒಂಜಿ ಉಪಕಾರ ಅನ್ಪಲೆ ಎಂಚ? ಒಂತೆ ಇತ್ತೆ ಬರ್ಪೆ ಒಂಜಿ ಅರ್ಧ ಕಾಲಿಗೆ ಒಂಚೂರು ಭಾರತ ಪಾತೊಂದು ಒಂತೆ ಅಪ್ಪ ಅಂದ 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 ಅರಿಕ ಪೂರ ಪಿರಿಯತ್ತೆ ಬಿರಿಯಾ ಬೊಕ್ಕ ಈತು ರುಚಿತ ತಿಕ್ಕಂದು. ಬೋಡನ್ ರಡ್ಡು ಬಾಯಿಗೆ ಪಾಡ್ಲಿ ಸೆ ಲಾಯ್ಕುಂಡಿ, ಅಂದಿ. ಯಾನ್ ಸುಳ್ಳು ಅನ್ಪಣೆ ಅಂದ ಲಾಯ್ಕೊಂಡು ತಿಂದಿ ಎಂಕುಂದು ಅವಶ್ಯ ಎಂಕುಂದೆ ಇತೆ ಇತೆ ಕುರುವೆಡೆ ಇರು ಒರಿ ಪುಂತು ಜನ ಏರ್ಲ ಒಂತೆ ಒಂತೆ ಅವು ಇರ್ಬೋದು ಬಲ್ಲೆ. ಪಲ್ಲಗೆ ಈರ್ನ ಪುದಾರಿ ಎನ್ನ ಪುದಾರು ಸುಳಿಗಾಳಿ ಬಂಡ ಹಾ ಸುಳಿಗಾಳಿ ವಾಹ ವಾಹ ನಮ್ಮಣ್ಣದ ಪುದಾರ್ಲು ಪೂರ ಉಲ್ಲ ಯಾರ್ಲು ಕಾಲಿಂಚನೆ ಅತ್ತೆ ಒಂಜಿ ಲೆಪ್ಪೆರೆ ಪತ್ತೆರೆ ಬೋಡ್ದಕ ಪುದಾರಿ ಡೆಂಚಿನ ಊರಾಡಿ ಮೇಲೆ ಆರಂಡ ಅಂದು ಪಕ್ಕಡೆ. ಅಂದು ಇತ್ತು ಪುದಾರಿ ರೀತಿ ಲೆಕ್ಕ ಒಂಜಲ ಅಜ್ಜಿ ಈ ಜಪ್ಪ ಧರ್ನಾಪೆ ಅಂದು ಪುದಾರಿ ಪುಂಡು ಅನ್ನಂದು ಐಪುನ್ ಏರ್ನ ಇಲ್ಲ ಬೆತ್ತಡ್ಡು ಒಂದು ಬೆಂದ್ರು ಹೊಟ್ಟೆ ಅವೇ ಅತ್ತೆ ಧರ್ನಾಪೆಗೆ. ಧರ್ನಾಪೆಗೆ ಅಂದ ಪೊಕ್ಕಡೆ ಅಂದು ಮಾತ ಅವೇ. ಪುದಾರು ಜಿಪ್ಪುಂಡ ಅತ್ತೆ ಅಂದು ಈ ಸಂಗತಿ ಅಲ್ಪ ಓ. ಒಂಚೂರು ಕಟ್ಟಬಾತಲ್ಲಿ ಅಂದು. ನನಗೆ ಬೇತೇರೆ ಎಲ್ಲ ಗೊತ್ತಾನೆ ಹೆಂಗ್ ಕೊಂಜಿ ಬೇಜಾರಲ್ಲ ದಿಕ್ಕಂದು ಒಂದು ಇತ್ತೆ ಗಂಟೆ ಎರಡ ಕೊರಿಯರ್ಡ ಒಟ್ಟಾರೆ ಈಜಿ ಬರ್ಬೇ ಇದ್ದೇ ಇರ್ಬೆ ಅಂದ್ ಬೇಗ ಬಲ್ಲಿ ಮೂಲೆ ಬಲ್ಲೆ ಅವು ಸುಳಿಗಾಲಿ ಸುಳಿಗಾಳಿ ಬರ್ಪೆ ಬರ್ಪೆ ಅಂದು ಪೊಲೆ ಇರು ಬೇಗ ಬಲ್ಲಿ ಮೂಲೆ ಕುಲ್ವೆ ಊರ್ದಿನಲ್ಲಿ ಏಂಚಿನ ಮಾರೇರೆ ಹಾ ಒಂಜಿ ಆಯ್ನದು ಪೇಜೊಂದು ಬತ್ತೆ ಪೇಜೊಂದು ನನ್ನ ಈ ಜನಕ್ಕೆ ತಡ ಹಾಪುಂಡದನ್ನು ದಾಯ ಬುಕ್ಕರಿಯಾಗಿ ನಮಾರ್ದು ಉಪಾದ್ರ ತೊಡ್ರಿಗ ಪೊಯ್ ಆ ಜನ ಏತಿಯಾವು ಎಡೆದುನು ಪಾಡಿಯೇ ಗಿಲ್ಲೆಗೆ ಮಡ್ಡಲನ ಗಂಟೆ
ಪಟ್ಟಗಿದ ಪುಣ್ಯಾರಿಗಾರಿಯ ಸುಭತೆ ಎಂಚ ಮಡ್ಡೆಲಾಗ ಒಂಜಿ ಬೀಲ ಕಟ್ಟಿನಿ ನಾನು ಮಂಗೆ ಎತ್ತ ಮಾರೇರೆ ನಮ್ಮಡ ಬಿರ್ಸತಿಗೆ ಏರ್ನಲ ನಡಪುಜಿ ಕೈ ಮಾತ್ರ ಕುದ್ಯ ಬುದ್ಧಿಯಂತೆ ಮಲ್ಲಂಡು ಪಂಡಿ ಬಿಟ್ಟಿಗೆ ಅಪ್ಪದ ಮುಂದಿಟ್ಟು ಆಸೆಡು ಆ ಜನ ಪೋಡ ಅಂಜನ ಒಡ್ಡೆ ಮುಟ್ಟದ ಮಂಗೆ ಮಾರೇರೆ ಓಯ್ ಆಯ್ ಪಾಡು ಎಂಕೊಂಜ ಅನುಕೂಲ ಈ ಅಪ್ಪ ಇತ್ತೆ ಅಂತ ಮುಂದೆ ಪೋದು నేను ಮಾರನಕ ಕಾಸು ತಿಕ್ಕೊಂಡು ತಿಕ್ಕೊಂಡ ಏತ ತಿಕ್ಕು ಒಂಜಿ ಉಪಾಯ ಉಂಡಿತ್ತೆ ಐ ಗಂಟೆ ಅನ್ನಡ ಕೊರ್ತಿ ಅತ್ತ ನೆಟ್ಟು ಮಾತ ಭಾರಿ ಕಿರಾಯ್ದ ಅಂಗಿ ಕುಂಟುಲಿ ಇಪ್ಪಪ್ಪ ನೆನ್ಕೊಂಡ್ಬೋದು ಮಾರ್ದಿಂಡ 4,000 ಸಾಧ್ಯ ಉಂಡು ಒಂಜಿ ಉಪಾಯ ದಲ್ಲ ಕಾಸು ಕೊರದು ಕಿರಾಯದೆ ತೊನ್ನೆತ್ತ ಧರ್ಮೋಗುತ್ತಿದ್ದೀನತ್ತ ಎಡ್ಡೆಡ್ಡೆ ಸಾಲಿತನೆ ಎಡ್ಡೆಡ್ಡೆ ಕಿರಾಯಿ ತಿಕ್ಕು ಅವಳ ಮಡಿ ಮಲ್ತಿನ ಅವು ಪೊಸತ್ತ ಪಾರತ್ತ ಅಂದು ಗೊತ್ತಾಪಜಿ ಐ ಬರೋಡಂಡ ಈ ಗಂಟು ಪತ್ತೊಂದು ಬಲಿಪುವೆ ಮುಳ್ಪಾಡ್ದು ಒಡೆಗಂಡ್ಲಪ್ಪ ಆಯ್ನ ಕಣ್ಣ ಎದುರು ತಿಕ್ಕಂದಿಲೆ ಕಾಂಡ ಸಯತ್ತ ಹೋಗೈತೆ ಪಿರಮಗನೆ ಕೂಡು ತೋಜಿ ತುಡಿಗಾಡಿ ಬಿರುಸದೆ ಗೆಡೆ ಕೊನಪುಯೆ ತುಡಿಗಾಡಿ ಬಿರುಸದಿ ಗೆಡೆ ಕನಪುಯೆ ತಿರಿಪಾವೆ ನ್ಯಾಯನು ಪುತ್ತುರ ಎರಡ ತಿರಿಪಾವೆ ನ್ಯಾಯನು ಪುತ್ತುರ ಎಡಯ ಬಂದು ಅರೆಗೆ ಕೈ ಮುಂದೆ ಬತ್ತು ತುಡಿಗಾಡಿ ಬಿರುಸದಿ ಗೆಡೆ ಕನಪುಯೆ ಈ ಜನ ಕೇತು ಉಪದ್ರವದ ಹಣ್ಣು ಮಾರಾರೆ ಓ ಅಣ್ಣ ಓಯ್ ಸುಳಿಗಾಳಿ ಓಡೆ ಪೋಣ್ ಮಾರಾರೆ ಈ ಜನ ತೂರನ ತೋಜ್ಜಿ ಆ ಜನ ಪೋಣ ಗಂಟಂಡಲ್ ದೀದು ಬೋತಲ್ಲ ಶೇ ಈ ಜನ ಓಡೆ ಪೋಣ್ ಮಾರಾರೆ ಓ ಅಣ್ಣ ಇನ್ನೇ ಮಾರಾರೆ ಓಲ್ದಿ ಯಾರು ಕುಂಟುದ ಗಂಟ್ರು ಸೇಕ ಏತುಲು ಎತ್ತನಲ್ಲ ಈ ಜನ ಡೋಂಗಿ ಮಲ್ತಿರ್ನ ಅಂದೆ ಅಪ್ಪದ ವರ್ಷ ಉಂಟು ಅಪ್ಪದ ವರ್ಷ ಅಪ್ಪ ಎತ್ತನ್ರಿ ವರ್ಷ 5 ದಿನ ಇಂಚಿ ನಂದಿ ಅಂಕಲ ತೆರಿ ಅಂದೆ ಈ ಸಂಗತಿ ಎಂಡ ಮಾರಾರೆ ಮಲ್ಲ ಮಲ್ಲಕಲ್ಲ ಕುಂಟುಂಡು ಏರೇರ್ನ ಕಾಯ್ತು ನನ್ನ ಪೆಟ್ಟು ತಿಂದು ತಾಯೋಡವು ಇತ್ತು ದಾದ ಅನ್ಪುಣು ಇತ್ತೆ ಒಟ್ಟಾರೆ ನಂಬುದು ಬೋದು ಅಪ್ಪ ಬೇಜೊಂದು ಬರ್ತದೆ ಇತ್ತು ಏರನ್ನ ಉಂಡು ಆತಗಿರೇದ ಕುಂಟು ಹೆಜ್ಜೆ ದಾದ ಅನ್ಪು ಇತ್ತು ಏರನ್ನ ದುರ್ಗೊಡ್ಜಿರ ಅಂದು ಪೋ ಏರು ನಾ ಮೇರ್ಲೇರು ಪುತ್ರ ಯಾರು ಆರ್ಡನೆ ಪಂಡದು ಒಂಜಿ ದಿವಸ ತೆರಿ ನೆಡ್ಡೆ ಪೋಯಿದ್ರು ಮುಲ್ಪಾರ್ದು ಶೇ ಒಟ್ಟಾರೆ ಮಂಡೆ ಹಾಲು ಮಾಡ್ತಾರೆ ಅಂಡು ಮಾರ ಈ ಜನ ಪರಮವೇ ಸಿಕ್ಕೇನೆ ಮಧ್ಯಲೆ ಅಪ್ಪು ಬರುಳು ಬೆಚ್ಚನೆ ಮತ್ತೊಂದು ಕರುಳು ಗಂಟೆರಿ ನೋಪುರ ಒಂದುಳು ತಿರುಮಯ ಮುತ್ತಡೆ ಯಾರತ್ತೆ ಅಲ್ವಾ ಚಿಕ್ಕೇನ ನಿನ್ನ ಮುಸಂತಗೂ ಬಾದ್ನೆ ತಂದತ್ತ ಏರಿಗೆ ನೇರ್ಪುನ ಅಜ್ಜೆ ಯಾರೇ ಇನ್ನಕ್ಕೆ ಎಂಕದ ನೇರ್ಪುನು ನಿನ್ನ ಬುಡಲ್ ಪಕ್ಕದೆ ಅನ್ನತ್ತ ಏರಿ ಯಾರೇ ಯಾನ್ ಮಡ್ಡಿಲೆ ಯಾನ ಕಾಯ್ತನ ಅಪ್ಪ ಅನ್ನೋದು ತುಂಬಂದು ಬರ್ತಿದ್ದೆ ಕಲ್ವಾ ಪುರಿಯನ್ನ ಕೈತಾಳ್ದಿದ್ದಿದ್ದಾನ ನಿನ್ನ ಬುಡೆ ಪಾದೆ ಓಯ್ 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 ಓಬೆ ನೇ ಮಾರೆ ಅಗ್ರಡಿ ಓಯ್ ಇರ್ನ ಪೊಕ್ಕಡೆ ಹತ್ತು ಮಾರೇರೆ ಯಾನು ಒರಿ ಮುಲ್ಪದಿಕ್ಕಿ ತುಳಿಗಾಲಿ ಪಂಡದು ಅಪ್ಪ ಬಿಜ್ಜಿ ತೂಲ ತುಳಿಗಾಲಿ ಕೊನ ಪೋಂಡೆ ಕೂಸು ಗಳಿಗೆನೆ ಹಾಳಾಡು ಪುತ್ತೂರ ಎಡಬಂಕ ಕಳುವನೆ ಮಧ್ಯರ ಗಿರಿಯೇ ಓಪೆ ನಾನೇ ವೈಫ ಕೈನ ಯಾನ್ ಇಲ್ಲಾರ್ದು ನೈತ ಇಪ್ಪ ಕಂಡದು ಕಾಣದಿ ಜಾನ ಮಕ್ಕಂಜನ ಕುರುವೇಡ ಯಾನ್ ಮಡ್ಡೆಲೆ ಕುಂಟು ಅರ್ಧೊಂದು ಬಣ್ಣಗ ನೆಟವರು ಚಿಕ್ಕಿ ಆಯನ ಪುದರ ಸುಳ್ಳಿಗಾಲಿ ಇಂದುಗೆ ಆಯ ಪಂಡೆ ನೈತಪ್ಪದ ಬರ್ಸ ಇದನ್ನು ಒಂತೆ ಪೇಜೋನ್ಲೆ ಪಂಡದು ಯಾನ್ ನಂಬುದು ಕುಂಟದ ಗಂಟು ಕೊರಿಯೆ ಒಂದೆ ಕುಲ್ಲ ಅಂದು ಅಪ್ಪ ಪೆಜ್ಜೊಂದು ಬತ್ತಿನ ಒಂದು ಕಂಡದ ಗಣತಿನ ಹತ್ತು ಇಡೆ ಬಣ್ಣಗ ಸುಳ್ಳಿಗಾಲಿ ಇಪ್ಪೇರ್ನ ಹೆಜ್ಜೆಯೇ ಏ ಇಂಚಿನ ಸುಳಿಗಾಯಿ ಅಂದ ఆయన పుదారు కుంటుద గంటు పోతుంది పదిరాడు ఊడే పోతుంది ಸುಳಿಗಾಯಿ ಪುದಾರ ఎంచిన ఆయ పండి ಏ ಉದ್ಯಾನ ಕುದ್ಯಾನ అదోతే ಏ ಬೋಲೆ ರಂಜಿ ಕಲೆ ಇತ್ತಂದ అన్నంది వంట కప్పుల ಅತ್ತ ಪಚ್ಚೆ ಗಂಜಿ ಬರ್ತೀನಿ పచ్చదంగి అన్నంది ಏ ಪೊಕ್ಕದೆ ಎಂದು ಬಂದೆ ಪುದಾರ ఎంక తిక్కింది సుಳ್ಳಿగాలి వండి
ಸುಳ್ಳಿಗಾಲಿ ಕುಂಟು ಗಂಟು ಕೊಂಡೊಂಡು ಆಯನ ಬಂದೆ ಆ. ಅಜ್ಜಿ ಇರ್ನಿದ್ದರ್ಲೆ ಇರ್ನ ಪುಲ್ಲಿಲ್ಲತ್ತ ಯಾನುಳ್ಳ ಅಂಚಿನಲ್ಲ ಬಲ್ಪಾನಟ ಕಾಯ್ಪೋ ಅಪ್ಪನೊಂದು ನಮ್ಮ ಡೋಂಗಿ ನಂದು ರಡ್ಡಿ ಜನ ಅನುಪುಣ್ಯ ಇದು ದಾದ ಅನ್ಪುಣಿ ನಚ್ಚಿದಳಗೆ ಮತ್ತೆ ಬುರ್ಯಾರ ಕೆಲ್ವಾಣಿ ಯಾಂತೆ ಪುತ್ರ ಎರಡನೆಲ್ಲ ಪಂಡದು ಇತ್ತೆ ಕುಂಟುದ ಗಂಟು ಏರೇರ್ನ ಕಂಡಾಟ ಕಿರಾಯದ ಪುರ ಇತ್ತು ವಾಪುತ್ರ ಮೂಲ್ತ ನಮ್ಮ ಅಂದೆ ಆಲ್ಡ್ ಪಣ್ಕ ದನಿಕುಳ್ಳದ ಅಂದಿ ಅವು ಯಾರು ಸಾಧ್ಯತೆ ಬೊಕ್ಕ ಎಂಚಿನ ಬೊಕ್ಕ ಅಲ್ಲ ಕಲ್ವೆ ಎಂಚಿನ ಮಾಡ್ಬಿಡು ಓ ಯಜಮಾನ್ರೆ ದನಿಕ್ಲ ಯಾನ್ ಮಧ್ಯೆ ಕುರಿಗಾರಿ ಉತ್ತರ ಎಡಬಂಬೆ ಬಾರಿ ಬಿಸಿಲೆ ಮುರಿಯೇ ಊರುಗೆ ಡೋಂಗಿನಿ ಮಲ್ಪುರಿಯೇ ಪಲ್ಲಗೆ ಊರುಗೆ ಡೋಂಗಿನಿ ಮಲ್ಪುರಿ ಪಲ್ಲಗೆ ವೀರನಿಗೆ ಊರುದ ಕುರಿಕಾರೆ ಉತ್ತರ ಎಡಬಂಬೆ ಓ ದನಿಕ್ಲೆ ಏರಪ್ಪ ಯಾನ್ ಮಡ್ಡಿಯಲ್ಲಿ ಬೈರೆ ಬಂಡದು ದಾನೆ ಬತ್ತ ಯಾರು ಮಡ್ಡಿಲ್ಲ ನಮಗೆ ಹಾ? ಕುಂಟಾರ್ದೊಂದು ಬರೊಂದಿತ್ತೆ ಹಾ. ಹತ್ತು ದಿಕ್ಕಿ ಹಾ. ఆయన ಪುದರ ಸುಳ್ಳಿಗಾಲಿಗೆ ಹಾ? ಸುಳ್ಳಿಗಾಲಿ ಇಂದದು ಉದರ್ ಅನ್ನೊಂದು ಹಾ. ನೆಯ್ ತಪ್ಪದ ಬರ್ಸ ಇದು ನಾಲ್ ಪೆಜ್ಜೋನ್ಲೆ ಬಂಡೆ ಹಾ. ಪಣ್ಣಿನ ತುದಿ ಯಾನು ಕುಂಟಿದ ಗಂಟು ಆಯ್ಡ ಕೊರದು ಪೆಜ್ಜರೆ ಬಯ ಹ್ಮ್. ಅಪ್ಪತಿಕ್ಕದನ್ನು ಕಂಡಾಟ ಕಾಂಟೇಡು ಹಾ. ಅಂಚದು ಪಿರಬಣ್ಣಗಾಯ ಇಜ್ಜೆ ಕುಂಟಿದ ಗಂಟೆ ಪತ್ತೊಂದು ಬಲ್ತಿದೆ ಈ ಪರಬು ದಿಕ್ಕದು ಈ ಅಪ್ಪ ಬುರ ಎಣ್ಣ ಉನ್ಪೆ ಎಂಗ್ಲಿ ಎಂಚಿನ ಮಂಡೇ ಹೋಬುಜಿ ಪರಬು ದಾನೆ ಬತ್ತನೆ. ಎಣ್ಣ ಕುಂಟಿದ ದಾನೆ ಯಾನ ಮುಲ್ಪ ಪುತ್ರ ಸ್ವಲ್ಪ ಮಳೆ ಉಂಡತ್ತೆ ಬೀರಮಲೆ ಅಂದು ಹಾ. ಅಲ್ಪಲ್ಲ ಮುಂಡಿ ಹಾಕೇನ ಬುದಾರಿ ಮುಂಡಿಂದ ಅಂದು ಮುಂಡಿ ಹಾಕೇಂದು ದಾನೆ ಅಂಡಿತ್ತೆ ಯಾನಿಂದ ಕೋದ ಕಟ್ಟಲಿಗೆ ಕುಳ್ಳದಿತ್ತೆ ಹಾ. ನನ್ನ ದಾಂಡ ಮಾಮ ಅಪ್ಪನ ಜಾತ್ರೆ ಬರ್ತದತ್ತೆ ಹಾ. ಎಲ್ಲ ಪೂಜೆ ಇರತ್ತೆ ಹಾ. ಐಕ್ ಮಾಡೋದು ಪನ್ನಿ ಕಾಯ್ತದೆ ಕೊಂಡು ಅವಡಪ್ಪನು ಅಂಡದು ಹಾ. ಕಣ್ಣಾಗ ಬರ್ತದೆ ಲೆಪ್ಪುನಾಗೆ ಉಂಡು ಏರು ಯಾರು ಪಕ್ಕದೇದು ಬುದಾರಿಗೆ ಒಕ್ಕಡೆಂದು ಪುಲಾರು ಪಕ್ಕದೇಂದಿಗೆ ಆಯ್ದಾನೆ ಮಲ್ತೆ ಆಯೇ ಬಂದೆ ಅಜ್ಜಿ ನಿಂದಿದ್ದೆ ಹಾ. ಈರ್ನ ಪುಳ್ಳಿಲ್ಲ ಉಳ್ಳೆ ರತ್ತ ತಂದಾರೆ ಅಜ್ಜಿ ಯಾನು ಮುಲ್ಪ ಬಲ್ಪನೇಟ ಅಪ್ಪ ಕಾಯ್ಪೆ ಅಂಡಿ ಕಪ್ಪ ಕಾಯ್ಪೆನ್ನು ಅಂದಿ ಹಾ. ಅಂಚೆ ಕಾಯ್ಪೆಂದಿ ರೈತದು ಯಾನು ಜತ್ತಂಡ പുല്ലാകാണ്ട എന്ന പൊണ്ണു പുള്ളി പൊപ്പേ പാടുവാള് ನನಗೆ പൊക്കാതെ അപ്പൊണ്ണു കൊണ്ടേന്ത് ഒറ്റ മുട്ട മോശം ആയ കുറ്റದ ಗಂಟೆ ಕೊಡತ್ತಿಲ್ಲ ಒರಿಯಾಡ ಸುಳಿಗಾಳಿಂದ ಬಂಡಿ ಪಂಡೆ ಸುಳಿಗಾಲಿ ಕುಂಟಿದ ಒರ್ತಿಡ ಗಂಟು ಬುಕ್ಕಡೆಂದು ಬಂಡಿ പൊക്കാതെ ಅಂದೆ ಮಾಮಲ್ಲ ಕಲ್ವಿ ಮಾಮಲ್ಲಾಗಲ್ವೇ ಮಹಾಬಿರ್ಸೆ ಆನ ಮೂಕು ಒಯ್ಯಲ್ಲ ಬುಟ್ಟಾಯ ಮೂಜಿ ಕಾಸಾಯಿಲ್ಲ ನಾಡು ಹೊಡಿತೆ ಅನ್ನು ಕಳಿಸವನೆತ್ತ ನಮ್ಮ ಹಾ? ದುಡ್ಡುಗು ಬಾಟಿನಿ ಇರುವರ ಕೊರ್ಪನ ಪಟ್ಟಯ ಪದ್ಮಯ ಬಂದು ಎಣ್ಣೆ ಬೊತ್ತಲೆ ಕಪಟುಗು ಒಯ್ದಿದೆ ಒಟ್ಟಿಯ ಕಿರಿಯನ ಪೇಟೆಡಿನ ಏತು ಸುಮಾರ್ದನ್ನರ ಮಾನ್ಯ ಹಂಡ್ಲ ಕಾಸಿಟ್ಟಿ ಪೆಟ್ಟಿಗೆ ಆ ಎಡ್ಡೆಂತಿನ ಮಲ್ಲಯೇ ಧರ್ಮಿಷ್ಠೆ ದಾನಸೂರಿ ಎಂದು ಪುದಾರ್ ಮಾತ ಬರ್ಪುಂಡು ಐಕ್ಯ ಪಣ್ತೇರಿ ತೇರಿನಾಕುಲು ಎಂಚ ಮಲ್ತು ದಾಂಡ್ಲ ದುಡ್ಡು ಮಲ್ಪುಲ ಅಂತು ದುಮ್ ಎನನು ಈ ಮಲ್ತಾಡ ನೀನನು ಬೊಕ್ಕ ಯಾನು ಮಲ್ಪು ಎಂದು ದುಡ್ಡುಲ ಪಣ್ತಂಡಿಗೆ ಇಂದೇ ಇಂಚ ಅಪ್ಪನು ಮಾರ್ದೇ ಕಾಸು ಆತು ಅದಣ್ಣ ಐತ ಒಟ್ಟುಗುಂದೊಂಜಿ ತಿಕ್ಕಿದು ಪೋಯ್ತಿರಂಡು ಓ ಜವಳಿದ ಗಂಟು ಮಡ್ಡ್ಯಲ್ಲನ ಭಾರಿ ಕ್ರಯದ ಕುಂಟುಲು ಮಾತ ಇತ್ತುಂಡು ಅವೇನು ಪೂರ ಮಾರಿಯೇ ಮಾರ್ದಿತ್ತೆ ನಮ್ಮಡ ಭಾರಿ ಕಾಸು ಆತಂಡಿ ಬೊಕ್ಕ ಬಡ್ಡಿಗೆ ದುಡ್ಡು ಕೊರ್ರ ಹೆಸರು ಮಾಡ್ತೆ ಅಂಚ ದುಡ್ಡು ಬಡ್ಡಿಗೆ ದುಡ್ಡು ಇತ್ತೇವಂತೆ ದುಡ್ಡು ನಮ್ಮನೆ ನನ್ನ ಮಲ್ಲ ನರಮನೆ ಅದು ಪೋತೆ ಓಯ್ ನಮ್ಮ ದುಡ್ಡುನು ನನ್ನವಂತೆ ಬುಳೆಪ್ಪ ಹೊಡತ್ತೆ ಎಂಚ ಮಲ್ಪುನು ಅಂಡ ಬುಳೆಪ್ಪವರೇ ತಿಂಗುಳುಗಟ್ಲೆ ಕಾಪುಡಂದು ಇಜ್ಜಿ ಮನಸ್ಸು ಸಮಕಟ್ಟು ಮಲ್ತುಂಡ ಗಲ್ಗೆದವಲೆ ಮಲ್ಪರೆ ಆಪುಂಡು ಎಂಚ ಓಯ್ ಒಂಜಿ ಪಂಡು ಮಲ್ತುಂಡ ದಾನೆ ಪಂಡು ದತ್ತಿಯೇ ಒಂಜಿ ಬತ್ತಿನ ಒಂಜಿ 10 ಕೈ ತಯಾರು ಮಾಡ್ತಂಡ ಕುದಿ ಗೊತ್ತಂಡತ್ತೆ ಮಾತೆರ್ಲ ಒಂಜಿ ದುಡ್ಡು ಕಟ್ಟೆರೆ ಬೊಕ್ಕ ಆಕಳಿಗೆ ಮಾತ ವಾರ್ದಿದ್ದು ಲೆತ್ತದು ಕೊರ್ಪುಣತ್ತೆ ಒಂಜಿ ರಡ್ಡು ಮೂಜಿ ವಾರ್ಲೆತ್ತಂಡೆ ಅವು ಬೊಕ್ಕ ಅದ ಅಲಜ್ಜಿ ಬೊಕ್ಕ ಒಂದಿನ ಪೂರ ಒಟ್ಟುಗು ಮಳ್ತಿರ್ದು
ಪತ್ತೊಂದು ನಮ್ಮ ಊರಿಗೆ ಬಲ್ತಿನ ನಮ್ಮ ಪುದ್ದಾರಿ ಅಂತೂ ಸಮಗಟ್ಟಿ ಏರಿಯಾಗಳ ಗೊತ್ತಿಜ್ಜತ್ತೆ ಅಂಚ ಮಲ್ಪುವೆ ಅಂಚಂಡ ಒಂಜಿ ಪುದ್ದಾರ್ ಬೇಟೆ ಆಡತ್ತ ಒಂಜಿ ಪುದ್ದಾರು ಪೊಕ್ಕಡೆ ಆಂಡು ಬೊಕ್ಕೊಂಜಿ ಪುದ್ದಾರು ಸುಳಿಗಾಳಿ ಅಂದಾಂಡು ಅಕ್ಕಳನ ಬಾಯಿಗೆ ತಿಕ್ಕದು ಪೋಯಡ ಯಾನು ಬಂಗಂಡು ಬದಿಕೆರೆ ಐಕಾತ್ರ ಒಯ್ ಒಂಜಿ ಸಂಗತಿ ಮಲ್ಪೋಡು ನೆಟ್ಟು ಆ ಜವಳಿದ ಗಂಟು ಹಿಡಿತಿನ ಎಡ್ಡೆಡ್ಡೆ ಒಂಜಿ ಅಂಗಿ ಬಕ್ಕೊಂಜಿ ಕಚ್ಚಪಾಟ್ನ ಕುಂಟು ಬಕ್ಕೊಂಜಿ ದೋತ ಒಂಜಿ ಸಾಲ್ ಗೀಲ್ ಮಾತ ಕೋಟ್ ಗಿಟ್ ಮಾತ ತಯಾರು ದಿಯತ್ತು ದೀತಾನು ಅವೇನು ಮಾತ ದೀಯೊಂದು ಒಂಜಿ ಪದ್ಮೈ ಪಣ್ಪುನ ಪುದಾರ್ಡು ಒಂಜಿ ಕುದಿ ಪದ್ಮೈ ಮುಳ್ಪದ ಅಂದು ಒಂಜಿ ಮಲ್ಲ ನರಮನಿ ಪೋಸತ್ತು ಆ ಊರಂದು ಸುರು ತಿರಿ ಪೌಣ ಬಿಡ್ಚಿ ಬತ್ತೆ ಬೇತೆ ಬೇತೆ ಊರ್ದ ನಮನಿ ಬಣ್ಕ ಅಂಡಕ್ಕು ನಿಕ್ಕು ಮತ್ತ ಜನಕ್ಕುಲ ಅವಡತ್ತಿ ಏರು ದುಡ್ಡು ಕಟ್ಟನಕುಲ ಅವಡ್ಚ ಮನಸ್ಸು ಅಂದು ಮಲ್ಪೊಡ್ಚ ತೂಕ ಜನ ನಾಡುವೇನು ಜನ ಏರೇರು ಅನುಭವದ ಜನಕುಲೆ ಪಣೀತ ಮಂಗನಕುಲು ಅಕ್ಕುಲು ಎತ್ತಿ ಏರು ಒಂಜಿ ಒಂಜಿ ಆರುಳ್ಳೇರು ರಾಯರು ಪುತ್ರಾಯರು ಸುರು ಅರೆಂಡೆ ನೋಡು ಆರ್ನ ಪುದಾರ್ ಮಿತ್ತಿತ್ತಂಡ ಬೊಕ್ಕ ಬಾಕಿ ತಕುಲು ಸೇರುವೇರು ಯಾಕೆ ಹತ್ರ ಪುತ್ತೂರಾಯರಡೆ ಬೋಪೆ ಬೊಕ್ಕ ಮಡ್ಡೆಲೆ ತಿಕ್ಕಂಡ ಮಡ್ಡೆಲ್ಲ ಸೇರ್ಸಾಗ ಬೊಕ್ಕೊಂಜಿ ಅಪ್ಪೆ ಮಗಳಕುಲು ಇರುವೇರುಳ್ಳೇರತ್ತ ಈ ಇರುವೇರೇನಿಲ್ಲ ಇಂದಕ್ಕೆ ಸೇರ್ಸಂಡ ನಂಗೆ ಹೊರತ್ತ ಕಾಸು ಬೊಕ್ಕೊಂಜಿ 10 ಜನಂದೆ ತೊಂಡಾಂಡತ್ತೆ ಇಂದು ಮತ್ತೆ ಬಿರ್ಸಾತಿಗೆ ತುಲೆ ಇಂದು ಒಯ್ ಒಡೆ ಪುಣಿತ್ತೆ ಸುರುಟು ಒಡೆ ಪುಣು ಪುತ್ತೂರಾಯರಡೆ ಬೋಪೆ ಅಂದು ಓ ರಾಯರೇ ನಮಸ್ಕಾರ ಏರಿಯಾವು ಯಾನು ಪದ್ಮಯೇ ಪಂಡದು ವಾ ಬದ್ಮೈ ಪದ್ಮಯೇ ಮುಳ್ಪನೆ ಯಾನು ಒಂಜಿ ಮಲ್ಲ ಕೆಲಸ ಕೈ ಪಾಡ್ದೆ ಓಲ ಒಂಜಿ ಸೊರಕೆಂಡ್ಲೆ ಕೊಂಡು ಮಾರೆ ಅವು ಓಳ ಅತ್ತು ಯಾನು ಇಂಚೋಗು ಹೊಸಬ್ಬೆ ಆತ? ಹೊಸಬ್ಬೆ ಯಾನು ಬೇತೆ ಊರ್ದೆ ಪುತ್ತೂರ್ದ ಪೇಂಟೆಡಿ ಅಂದ್ ಪುತ್ತೂರ್ದ ಪೇಂಟೆಡೆ ಒಂಜಿ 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 ಕೋಣೆ. ಬಾಡಾಯಿಗು ಕೋಣೆದೆ ತಂದು ಹಾ. ಐಟ್ ಒಂಜಿ ಬ್ಯಾರೆ ಮಳ್ತಂದು ಉಲ್ಲೆ ಇತ್ತೆ ದಾನೆ ಬತ್ತ ಬತ್ತಿನ ಈರ್ನ ಒಂಜಿ ಪುದಾರ್ ಬೋಡಂಡಿಂಗ್ ಕುದಿಯ ಒಂಜಿ ಕುದಿದಿ ಓಡಂದುಲ್ಲೆ ದಾಯ ಪಂಡ ನಿಕ್ಕು ಲೆಕ್ಕಂತಿರಕುಳು ಮಾತವಂತೆ ಗ್ರಾಸ್ತರು ವಿಶ್ವಾಸದಕ್ಕಳು ನಿಕ್ಕು ಸೇರಂಡ ದುಂಬುಲ್ಲ ಮಲ್ತದನ್ನಂದು ಇಜ್ಜಿ ಒಂದು ಪೊಸತ್ತ ಅದು ಅಂದು ಮತ್ತೆ ಅಲ್ಪ ಅಲ್ಪ ಮತ್ತೆ ಕೇಂಡೇರು ಆ, ಕೆಳಗಡೆ ಮತ್ತೆ ಡೋಂಗಿ ಮಲ್ಪೇರಿಗೆ ಮಾರೆ ಅವು ಮಾತ ಡೋಂಗಿ ನಮ್ಮ ಅಂಚತ್ತದುಲೆ ಏತು ಒಂಜಿ ಕಂತು ಕಟ್ಟೇರೆ ಕಂತು ಕಟ್ಟೆರೆ 500 ರೂಪಾಯಿ ಹೆಚ್ಚಿಗೆ ಹೆಚ್ಚಿ ಅಂದು ಏತು ಏತು ಸಾಧಾರಣ ಒಟ್ಟು 5,000 ಅಂದ ಅಂದು ಒಂಜಿ ಪುದಾರ್ ಕೊರ್ಲೆ ಇರು ಆವ್ಯಾ ಅಂದೆ ಇಂದು ನಿಘಂಟ ಅತ್ತ ನಿಗಂಟ ಆತಂಡು ಡೋಂಗಿ ಯಾರೇ ಅಲ್ಲಿ ದಾಲಜ್ಜಿ ಗೊತ್ತಾಯ್ತು ಅಂದು ಬೊಕ್ಕ ಸುರುತ್ತ ಪುದಾರೆ ಅನುಂದಲ ದೀದು ಕೊರ್ಪು ನಾವು ಹಾವು ಹಾವು ಅವು ತೆದ್ದು ಸೂರ್ಯನ ಗಂಟ ಅವಡು ಹಾವು. ಆ ಕೇರ್ದೇಗ ಪೂರ ಕೊರ್ಪು ಆವ್ಯಾ ಓ ನೆಟ್ಟು ಬಕ್ಕ ಹೆಚ್ಚು ಕಮ್ಮಿ ದಾಲಜ್ಜಿ ಅವು ಕೊರ್ಕ ಹಾ ಆವ ಪಂಡ್ ಬರ್ಬೆ ನಮಸ್ಕಾರ ಹಾವು ಹೋ ಏನಾವು ಯಾನು ಆ ಯಾನು ಆನತ್ತದ ಬುಕ್ಕ ಪೊಣ್ಣು ನಂದೇನ ಏರಿದು ಎಲ್ಲ ಅತ್ತು ಯಾನು ಪದ್ಮ ಎಂದು ಅಲ್ಪ ಊರು ಊರು ಯಾನು ದುಂಬು ಸುಳ್ಳಿ ಅಡ್ದು ಆಪೇದೆ ಕಿಡಿತ್ತೆ ಇತ್ತೆ ಪುತ್ತೂರುಡೆ ಇಲ್ಲು ಮಳ್ತೊಂದುಲ್ಲೆ ಮುಲ್ಪಾನ ಬುಡಾರನ ಅಂದ್ ಬುಡಾರ ಕಸು ಬಂಚಿ ನಾವು ಕಸಪು ಚಿಲ್ಲರೆ ಬ್ಯಾರ ಅಂಚಿಡ್ದು ಇಂಚು ಕೊರ್ಪುಣ ಇಂಚಿಡ್ದು ಅಂಚು ಕೊರ್ಪುಣ ಸಾಮಾನು ಮಾತಾಡ್ಲ ಹೌದಾಲಜ್ಜಿ ಬಕ ಸಾಮಾನ್ಯ ಇಜ್ಜನ್ನೇನೆ ಓಳ ಅಂಡ್ಲ ಮಲ್ಲ ಮಲ್ಲ ಜಾಗುಲಿತ್ತಿನ ಪಾತೆರ್ದು ಕಿರಾಯಗು ಮಾರ್ಪಾವನು ಬೊಕ್ಕ ಬೇತೆದಾಲ ಮಲ್ಲ ಮಲ್ಲ ದಾಲ ವಸ್ತುಲಿತ್ತುಂಡ ಅಂಚ ಮತ್ತೆ ಬೇರೆ ಮಳ್ತೊಂದುಲ್ಲೆ ಎಕ್ಕೆ ತುಯ್ಲಕೋ ಅಂದ್ರೆ ಆಪುನ ಅಪ್ಪ ಅವು ಜನತ್ತ ಲೆಕ್ಕ ಜನ ಕುಳಿಪುಯರು ಪುದರ್ ಎಂಚ ಎನ್ನ ಪುದರ್ ಪದ್ಮಯ್ಯ ಅಂದದು ಪಗ ಜನ ಬೇಕೆ ಉನ್ ಮುಲ್ಪ ಪುತ್ತೂರಾಯರುಳ್ಳಿರತ್ತ ಅಂದೆ ಅರೆಗ್ ಪೂರ ಗುರು ಗೊತ್ತುಂಡು ಎನ್ನ ಪುತ್ರ ಎನ್ನ ಅಪ್ಪೆನ ಎನ್ನ ಅಮ್ಮನ ಎನ್ನ ಇಲ್ಲು ಮತ್ತ ಅರೆಗ್ ಪೂರ ಗೊತ್ತುಂಡು ಪಾದಿ ಮಲ್ಲ ನರಮನಿ ನಮ್ಮ ಪುತ್ತೂರ್ದ ಬೇಟೆಗೆ ಪುತ್ರ ನಂದಂದ್. ಧರ್ಮಿಟ್ಟೆ ಆರೇ ಪಣ್ತೇರು ಒಂಜಿ ಈ ಕುರಿ ದಿಂಡ ದಾನೆ ಅಂದು ಕುದಿ ಕುದಿ ಒಂಜಿ ಪಂಡು ಪಂಡು ದಿಜ್ಜ ಅಂದಂದು ನಿಕ್ಲೆ ಗೊತ್ತುಂಡಜ್ಜ ಅದನ್ನ ಗೊತ್ತುಂಡಪ್ಪ ಯಾನಂಜಿ ಒಂದು ಕುದಿಕ್ಕೆ ಸೇರ್ದು ಅಂದ ಒಂದು ಮಲಯಾಳದ ಪತ್ತದು ಹೋಯ್ದೆ ಸೀದಾ ಇದು ಪರ ಊರ್ದ ಕುಳಂಚನೆ ಅವು ತೆನ್ಕಾಯಿ ದಕ್ಕಳ್ನ ಪಂಡುಂಡತ್ತ ಕುದಿ ಉಂಡತ್ತ ಅಂದಂದು ಅಕುಳು ಸುರುಟು ಸೀದಾ ಅಂದಂದು ಬೊಕ್ಕಾದು ಡೋಂಗಿ ಮಲ್ತದ್ದು ಪಣ್ಣಂದೆ ಪದರಾಡ ಪಾಡುವಿರಿ ಯಾನು ಬಂಗ ಬತ್ತದು ಬಂಜಿಗೆ ತಿನ್ನಂದ ಅಪ್ಪ ಮಾರ್ದು ಹಾ. ಯಾನು ಕಟ್ಟಿಸಿದ ಸನ್ನೆ ಮೀರ್ದು ಹೋದೆ ಓಲಿ ಹೋಗಿ ಗೆದ್ದಿ ಒಕ್ಕ ಒಂದು ಒಂಜಿ ರಡ್ಡು ಪುದಾರ್ ಕೊರ್ಪಾರ ಏಕೆ ಕುದಿಕ್ ಇದ್ದಪ್ಪ ನಮ್ಮದ ದಾಲಜ್ಜಿ ಅಂಡ ದಾಲಜ್ಜಿ ಜಿಜ್ಜಿ ಕಾಸುಂಡು ನಿಕಲ್ಡ
ఇట్టండి కుజి పండేవు ఏ పది చెప్పునే అవు వార్లెప్పుండు ఐటు కమ్మి మళ్ళతో తెప్పును బొక్క కేరి ఉంటుండ పూర తిక్కుండు అప్ప ఉత్త బుక్కండి సంగతి ఆ, యాను పిర ఉడి చెప్పునే ఆ. అకేరిది ఆ, అంద ఆ, దుమ్ము దుమ్ము చెప్పునాకలు ఇస్తుందండ చెప్పాడు చెప్పాడు ಒಂಜಿ ಪುದಾರು ಸೇವೆ ಅವಂದ ఆవు ಅತ್ತನ್ನ ಪುಳ್ಳಿ ನಂಜಿ ಪುದಾರು పుల్లిన పుదారు బోడు దయపండ పొన్ను మెత మది మేగ తయారాతినత్త పక్క అణపత్తి ఖర్చు కాపుండు ಅಂದು ಏತ್ ಕಟ್ಟಿಯಾರೆ ಅಂದು ಐನುದು ಒಂಜಿ ಸರ್ತಿಗ ಅಂದು ಅಪ್ಪಗ 2 ಜನ ತಂದ ಒಂಜಿ ಸಾರ ಆಪುಂಡು ಒಂದ್ಸಾರ ಆಪಂಡು ಆ ದುಡ್ಡು ಓಟಗೊಂಡು ರೋಡಿ ಅಣ್ಣ ಉಪ್ಪುತ್ತೂರ್ದು ಅಂಗಡಿದು ಬತ್ತನ ಸೈ ನೀರ್ನ ಅಂದು ಅವು ಯಾನು ಉಳ್ಳಿ ಅಲ್ಪ ಅವ ಬೈ ಪುಳ್ಳಿ ಎಲ್ಲ ಬರ್ಪ ಅಂದು ಅಂಗಡಿ ಅಲ್ಪ ಗೊತ್ತುಂಡ ಒಲು ಅಲ್ಪ ಇಂದೇ ಮೂಜಿ ಮಾರ್ಗ ಗೋಡ್ನ ಜಾಗ ಉಂಡತ್ತ ಅಂದು ಅಲ್ಪ ಆ ಇಂಚ ಒಂತ ತೀರ್ಥ ಜಪೋಡು ಹಾ ಅಲ್ಪ ಅಯ್ಯ ಮೈತಿ ಅಂದು ಹಾ. ಅಲ್ಪ ಸಿನ್ನೇರು ಪಂಡ ದುಳ್ಳೇರು ಆ ಚಿನ್ನರಿಂದ ಅಂದು ಆರ್ನ ಅಂಗಡಿದ ಪಿರ ಹೊಡ್ದು ಉಂಡು ಅವು ಅವು ಚಿನ್ನೇರ್ನ ಅಂಗಡಿದ ಪಿರಮಿಡ್ ಅಂದ ಅಂದ ಅವು ಅವು ಅಪ್ಪ ಕಂಡ ಅವ ಅವು ಅವು ಓ ಮಂದೆಲ್ಲನ್ನೆ ಅಂದು ಇದು ಯಾನು ಒಂಜಿ ಪುದಾರು ಎಂಜಿನಕ್ಕೆ ಕುದಿಕ್ಕು ಬೋಡಾಂಡು ಅಂದೆ ಅಂದು ಅವು ರಾಯರು ಬಂಡೇರು ಏರ್ ರಾಯರು? ನಿನ್ನೋಡ ಪೋದು ಪಾತೆರೋಡು ಒಂದುದು ನಮ್ಮ ಪುತ್ತರಾಯರು ಅಂದ ಅಂದು ಆರು ಬಾರಿ ಆರು ಸೇರ್ದೇರ ಆರು ಸೇರ್ದೇರು ಆರು ರಡ್ಡು ಪುದಾರು ಸೇರ್ದೇರು ಅಂದ ಅಂದ ಅಂದ. ಆರ್ನ ರಡ್ಡು ಪುದಾರ ಎಣ್ಣರ ರಡ್ಡು ಇಪ್ಪಾಡು ರಡ್ಡು ಪುದಾರ ಅಂದ ಅಂದ ಓ ಬಾರಿ ಸಂತೋಷ ಅಂದ ಹಾ. ಅಂದ ಅಪ್ಪ ವಾರ ಗಂಡ. ವಾರ ಆಗತ್ತೆ ಓ, ವಾರ ವಾರ ಕಟ್ಟಿರೋದೆ ವಾರ ವಾರ ಗೊತ್ತು ತಿಂಗಳು ಗೋರ ತಿಂಗಳು ಅಂದ ಅಂದ. ವಾರ ವಾರ ಬಂಗ ಹಾಪುಡು ಜನ ಬಂಗ ಅಂದ ಅಂದ. 500 ರೂಪಾಯಿ ಕಟ್ಟೋಡ್ಚ ಅವು ಅಂದ್ ಒಂದ್ ಸಾವಿರ ಅವ್ರು ರಡ್ಡು ಅಂದ ಪುದಾರ ಅಂದ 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 ಅವಪ್ಪ ಕಂಡ ಬರಪ್ಪೆ ಅಂದ ಅಂದ ಪುದಾರು ಪುತ್ತೂರು ಪೇಂಟೆ ತಲುಪ ಪೇಂಟದಲ್ಪ ಸೈ ಹಾ ಹಾ ಅವು ಮರಿ ಮಾಕಿ ಬುಲ್ಬುಲ್ ಮರಿ ಮಾಗಿ ಬುಲ್ಬುಲ್ ದೊರೆ ಹದರ ಮಂತೆ ಮನವು ಊರೆ ಮತ್ತೆ ಬಂದು ದೊಣ್ಣೆ ಬೀರೆ ಮತ್ತೆ ಓ ಮಡ್ಡಿಯಲ್ಲ ಓ ಉಂಡೆ ಇಂಚಲ ಅವೇ ಮಲ್ತತ ಮೋಸ ದಗಲ್ ಬಾಜಿ ಅವಳ ಎನಗೈತಡೆ ಬತ್ತು ಮರೆ ಪಡ್ಡಾಯಿ ಬದ್ಮೆಯಿಂದ ಅಂಡೆ ಅಂದು ಎಂಕ ಸುರುಟ ಅಂದಜಾಯ್ಜಿಯ ಹಾ ಸ್ವರಗೇಂಡಿಲೆ ಕೊಂಡು ಬೊಕ್ಕಲ ಏನೋ ಒಂಜಿದಕ್ಕೆ ಹಾ ಚಂಡ ಸ್ವರ ಅಂಚ ಮಸ್ತ್ ಇಪ್ಪುಣು ಅವೇ ನಿಕ್ಲೆಗಲ ಮತ್ತ ಕೈತಡೆ ಬೈದೆ ರಡ್ಡು ಪುದಾರ ಸೇರ್ದೆ ಯಾನು ಈಡ ಬನೇರ್ನೆ ಓ ಬರಪ್ಪು ಓ ನಿನ್ನದಾನೆ ತಂದು ಎಣ್ಣೆಂಕಿ ನಾವು ಬತ್ತದು ಬಂಡೆ ಯಾನು ಮುಲ್ಪ ಕುರಿ ಒಣಪೆ ನಿನ್ನ ಫುಲ್ಲಿಲ್ಲ ಇಲ್ಲ ಸೇರೋಡು ಯಾನು ಸರಿ ಒಣಪೆ ಬುಕ್ಕ ಚಿನ್ನೇರ್ನ ಅಂಗಡಿದ ಪಿರಮಿಡ್ ಎನ್ನ ಆ ನರ್ಕದಂದು ನಂದೆ ಅಂದ ಅಂದು ಇತ್ತ ಡೋಂಗಿ ಮಲ್ತತ ಡೋಂಗಿ ಬಂಗದ ಕಾಸು ಎಂಕಲ್ಲ ಅದು ಮಲ್ಲದೊಂದು ಎಂಚಿನ ಒಂಜು ಆರಾಂಡಿಗೆ ಕೋಣೆಗೆ ಬಾಕಿಲ್ ವಾಡ್ದಂಡು ಅವಳು ಇಪ್ಪರ್ನೆ ಇಜ್ಜಾರ ಆಯ್ನ ಇಜ್ಜಿ ನರಮಣಿ ನಾನು ಕೋಡೆ ಫೋನಕ್ಕೆ ಬೋಲ್ಲ ಒಂಜಿ ಬೆಲೆ ಅಲ್ಪಗ ಕೋಡೆ ಬಾಕಿಲ್ ಮಾತ ಒಂಜಿ ದೊಣ್ಣೆ ಮತ ಪದನಿ ಅವು ವರ್ತಿಗಣ ಮಾಡೋಣ ಮಂಡಲ ಸುಡಿ ಮಾತಾಡುವ ಹೋಯ್ ಪಿದಡಿ ಉಡೇರಲ್ಲಿ ಅಲ್ಲ ಅಣ್ಣ ಅಲ್ಲ ಅಲ್ಲ ಅಣ್ಣ ಅಣ್ಣ ಒಂದೇ ಜನ ಆತ ಒಂದೇ ಜನ ಆತ ಏಯ್ ಗಿರಿಗೆನೆ ಬದುಕಿದೆ ಮಲ್ಲಾಯೆ ಪತ್ತೆ ಎದುರಾಯಿ ಪುತ್ತುಡ ಪರಪುಡ ಪಂಪಿಗೆ ಕದಿದೆಗೆ ಮೂಸುಲೆ ನಿಕುನೋ ಓ ಬರಬು ಅಲ್ಲ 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 ಪತ್ತೆ ಮತ್ತೆ ಎಂಚಿನ ಪಾಡ್ಲೆ ಅದು. ದುಡ್ಡು ಎಣ್ಣ ದುಡ್ಡು ಕೊರು ಮರ್ಯಾದೆ ಇಡು. ಓ ರಾಯರು ಪತ್ತು ಬುದ್ಧರ ಕಟ್ಟದು ಕುದಿ ಬಂಡು ಅಂದು 10 ಬುದ್ಧರ ಕಟ್ಟದಾತಂದು ಎಲ್ಲ ಕಟ್ಟಿದೆ ಇತ ಎಂಕು ನೋಪುಂಡ ಯಾರು ಕಟ್ಟಿದೆ ಡೋಂಗಿ ಈ ನಮೂನೆ ಡೋಂಗಿ ಮಲ್ತದಿ ಬದುಕೆ ಇರುವ ಬುಧಾರ ಆತನ ಎಣ್ಣ ಅಂದ ಅಂದ ಅಂದು ರಡ್ಡು ಬುಧಾರ ಆಹಾ ಕೊರ್ಪಣ ಮರ್ಯಾದೆ ಇರು ದುಡ್ಡು ಸೊಂಟೆ ಬೋಲಿ ಪೋಡ ನಿನ್ನ ಒಂದು ನಿಕ್ಕಳು ದುಡ್ಡು ಗಾತ್ರನ ಬಕಲೆ ಯಾಕೆ ಮರ್ಯಾದೆ ದುಡ್ಡು ಕೊಡು ಸ ನಿಗಲೆ ಕಾಸಿರ ಕೊರ್ಪೆ ಬದುಕಿನ ಅಕಲದ ದೇವಿ ಯುಗದೆ ದೋಜದೆ ಮಲ್ಲ ಜನ ಪುಲೆ ತಗೊಡೆ ಪುಲೆ ಪುತ್ತರಾಯರೇ ಹಾ ಓ ಮಡ್ಡೆಲಣ್ಣ ಹಾ, ಅಜ್ಜಿ ಕಾಸು ನಾನು ಅಜ್ಜಿಗೆ ನಿಕ್ಲು ನಾ ಕಾಸುನು ಯಾನು ಸೂರ್ಯ ಮಲ್ತೆ ಮೋಸ ಮಲ್ತೆ ಡೋಂಗಿ ಮಲ್ತೆ ರಾಶಿ ಪಾಡಿ ಅಂದ ನಾವು ಅವತ್ತು ನರಮಾನನ ಬಿರ್ಸತಿಗೆ ಎಂಚ ಉಂಡು ಪಂಡು ದೂರದ ಜನಕಲಿಗೆ ತೆಲಿಪವಡನ್ ಪಣ ಭಾವನೆಡು ಇಂದೇ ಮಲ್ತಿನ ಬುದ್ಧಿ ಅಂತಿಗೆಲು
ನಿಕುಲು ಏತು ಬಿರ್ಸಿರಾನ್ಲಿ ಅನ್ನ ಬುದ್ಧಿವಂತಿಕೆ ಸೋತು ದಾತಂಡು ನಿಕಲ್ನ ಕಾಸತ್ತ ಇಂಡಿ ಅದೇ ತೊಂಡ್ಲಿ ಪೂರ ಏತು ಕಟ್ಟದಿನ ಪೂರ ಯಾನ್ ಕಾಸು ಪೀರ ಕೊರ್ಪೆ ಆಯ್ತಾ ಪೂರೆಲ್ಲ ಕೊರ್ಪೆ ಎಲ್ಲ ಪೂರೆಲ್ಲ ಕೊರ್ಪೆ ಬಾರಿ ದುಡ್ಡು ಜನ ಮಾರೆ ಮದ್ಮಯ ಓ ಈ ಎತ್ತ ಗಿರಿಯ ಉಂಡ ಅಂದ್ರೆ ಸುಳ್ಳಿಗಾಲಿ ಯಾನೆ ಹೊಕ್ಕಾದೆ ಯಾನೆ ಓ ಇತ್ತೆ ಮಾರಯ ಪದ್ಮಯ. ನಿನ್ನ ಬಿರ್ಸದಿಗೆ ಮೆಚ್ಚೋಡು ಅಂದ ಮುಕ್ಕಾಲಿಜ್ಜನ ನರಮಣ್ಣಿ ಇತ್ತೆ ಕುದುರೆ ಸಾರೋಟೋಡು ಈ ಬರ್ಪಂದ ಬಂಡ ನಿನ್ನ ಯೋಗ್ಯತೆ ದ ನಿನ್ನ ಬಿರ್ಸಾದಿಗೆ ಮೆಚ್ಚೋಡು ನಾ ಗಿರಿಯ ಓ ದುಡ್ಡಿ ಪಡೆ ನಡನೆ ಬೊಡ್ಚಿ ಬುದ್ಧಿ ಎನ್ನೋರ್ತಿ ಮಗಲುಲ್ಲಲ್ಲ ಅಂದು ನಿಕ್ಕೆ ಮದುವೆ ಅಲ್ದು ಕೊರ್ಪಣ್ಣಿ ಹಾ ನಿನ್ನ ಬಿರ್ಸಾದಿಗೆ ಮೆಚ್ಚಿದು ಅಂಚೆ ಬೋಡಿಯ ನರಮಣ್ಣಿ ಅಂಚೆ ಬರೀ ಖುಷಿ ದುಡ್ಡು ಮಲ್ಪರೆ ಕಲ್ಪೋಡು ಕಲ್ಪೋಡು ಎಂಗಳ ಖುಷಿ ಆಯ್ತು ನಾನು ಕುಲೆ ಹಾ? ಈ ಇರುಮಗಲನ್ನು ಗರ್ಲೆ ದಾಳವನ್ ಪಿಳೆ ಈ ಅನಕ್ಕಿ ನಿಕ್ಕಿದ ಅನ್ನ ಮುಕ್ಕಿದ ಚೋಲಿ ಐತೆ ಆ ಕಾಸು ಕೊರ್ಪೆ ಕಾಸು ಬರ್ಜಿಲ್ಲ ಕೊರ್ಪೆ ನಿನ್ನ ಕಾಸನ್ನು ಅಂಜ ನಕಲ ಕಾಸು ಹಾಕಲೇದು ಹಾಕ್ಲಿ ಗೊತ್ತಾಯ್ತಾ ಅಂದ ನಾಳೆ ಒಂಜಿ ಇತ್ತುಂಡ ಹಾ. ನರಮಣಿ ದಾನ ಮಲ್ಪರೆ ಆಪುಂಡು ಒಂದು ಈ ತೋಜ ಪದ ಕೊರಿಯ ಅಂದ ಅಂಚೆ ಬೋಡಿ ಜವಣಿರಿ ರಾಯರೇ ಸಂತೋಷ ಅಣ್ಣಿಂಕ್ ಪುತ್ತೂರ್ದ ಗಿರಿಯ ಬಂಡ ಈ ಬೆಂಕುಲು ಇರ್ಲತ್ತು ಕರದಳು ಬಾಜು ಬಾಜ ಕುಶಲಾರಿಯೇ ಹರುಷದಿ ಭಕ್ತರ ಪೊರೆವವಯೇ ಪುರಗ ಭೂಜನನ